ಸಮಸ್ತ ಆಸ್ತಿಕ ಬಾಂಧವರಿಗೆ ದೈವ ನಂಬುನ ಸದ್ಭಕ್ತರ್ನಕ್ಲೆಗೆ ದೈವ ತೆಯ್ಯ ನಮ್ಮ ಯೂಟ್ಯೂಬ್ ಚಾನಲ್ ದಕ್ಕಲ ಪರವಾದ ನಿಖಿಲ್ನ ಮೋಕೆದ ಶಶಾಂಕ ನಿಲ್ಲಿತಾಯ ಮಲ್ಪುಣ ಚಿತ್ನ ಹೃತ್ಪೂರ್ವಕವಾಯಿನ ಚಿತ್ನ ವಂದನೆಗಳು. ಬಂಧುಳೆ, ದೈವಾರಾಧನೆ, ನಾಗಾರಾಧನೆ, ದೇವತಾರಾಧನೆ ಇಂಚಿತ್ನ ಹಿರಿಯಕಲ್ನ ಆರಾಧನೆ ಇಂಚಿತ್ನ ಒಂಜಿ ವಿಶೇಷವಾಯಿನ ಚಿತ್ನ ಆರಾಧನೆಯಲ್ಲಿ ಮಾತ ಮೈಗೂಡ್ಸಾದು ಬದುಕುದ ಅವಿಭಾಜ್ಯ ಅಂಗ ಅಂದು ನೆನೆತೊಂದು ಇಡೀ ಭಾರತೊಡೆ ವಿಶೇಷವಾಯಿನ ಚಿತ್ನ ಜಾಗೆ ಒಂದು ಕೆಂಡ ನಮ್ಮ ದಕ್ಷಿಣ ಕರ್ನಾಟಕ ಅಂತರಂಗುಡಿಪ್ಪಣ ಚಿತ್ನ ದೈವಲಿನ ಮಾತ ಒಂಜಿ ವ್ಯಕ್ತಿನ ಮಿತ್ತು ಆಪಾಪನ ಅಲಂಕಾರ ಮಾತ ಮಲ್ಪಾದು ಆಯನೇ ಎಂಕಲ್ನ ದೈವ ಅಂದು ನಂಬುದು ಆಯನ ಮಿತ್ತು ದೈವದ ಕಲ್ಪನೆದ ಮೂಲಕ ದೈವದ ಭಕ್ತಿನ ದೀದು ಆ ಪೊರ್ತುಡು ಆ ದೈವ ನಮಕೆಂಚ ನುಡಿ ಕೊರ್ಪುಂಡು, ಆ ಪೊರ್ತುಡು ದೈವ ನಮಕೆಂಚ ಮಾರ್ಗದರ್ಶನ ಮಲ್ಪುಂಡು. ಐನು ಮಾತ ನಮ್ಮ ನಂಬುದು ನಡಪುಣ ಚಿತ್ನ ಆಸ್ತಿಕೆರು ನಮ್ಮ ಇಂಚಿತ್ನ ದೈವಾರಾಧನೆ ಊರ್ಜಿತಕ್ಕೂ ಬರಡುಂದಂಡ ದೈವದ ಆರಾಧನೆಡು ಮಸ್ತ್ ಬೇತೆ ಬೇತೆ ವರ್ಗದಕ್ಲು ಭಾಗವಹಿಸೋಡಾಪುಂಡು. ಇತ್ತೇನೆ ಒಂಜಿ ಎಡ್ಡೆ ನುಡಿಕಟ್ಟು ಎಡ್ಡೆ ಗಾದೆ ಉಂಡು ಎಂಕಲ್ನ ಈ ದೈವಾರಾಧನೆದ ಬಗ್ಗೆ ಟೆನ್ಷನ್ ಅಂದ್ಕೆಂಡ ಡೋಲು ಪಾಡುನ ಹಿಡ್ದು ನೂಲು ಪಾಡುನಾಯ ಮುಟ್ಟ ಅಂದು ಆ ಈತ್ ವರ್ಗಲ ಸಮಾಜದ ನಮ್ಮ ಗುರು ಹಿರಿಯಕ್ಕಳು ಆನಿದ ಕಾಲದ ಒಂಜಿ ವ್ಯವಸ್ಥೆಗೆ ಬೋಡಾತು ಸಮಾಜನೆಂಚ ಶ್ರೇಣಿ ಮಲ್ತದೇರ ಒಂಜಿ ಶ್ರೇಣೀಕೃತ ವರ್ಗೀಯ ವ್ಯವಸ್ಥೆ ನಮಟ ಉಂಡ ಐತ ಪ್ರತಿಯೊಂಜಿ ವರ್ಗಲ ಈ ದೈವಾರಾಧನೆಡು ಪಾಲು ಪಡೆಯೋಡಾಪುಂಡು. ದೈವ ಬೊಲ್ಪುಡು ಬೂರುಡುಂದಾಂಡ ನಮ್ಮ ಮಾಮೂಲಿ ನಮ್ಮ ಆಡು ಭಾಷೆಡು ಪಡೋದಾಂಡ ಒಂಜಿ ದೈವನು ಬೊಲ್ಪುಡು ಪಾಡೋಡುಂದಾಂಡ ಒಂಜಿ ದೈವನು ಉಂಡು ಮಲ್ಪೋಡುಂದಾಂಡ ಈತ್ ವರ್ಗದಕ್ಲು ಬೋಡು ಅಪಗಂದಾಂಡ ನೆಟ್ಟು ಪ್ರಧಾನ ಏರಿಂದು ಕೆಂಡ ತಲೆಮಾರಿಡ್ದು ಬತ್ತನ ಚಿತ್ನ ಚಾಕಿರಿದಕ್ಲು ಪರವ ಪಂಬದ ನಲಿಕೆ ವರ್ಗ. ಈ ಮೂಜಿ ವರ್ಗಗೂ ದೈವನು ಕಟ್ಟದ ನಲಿಪುನ ಅಧಿಕಾರ ಇಪ್ಪುನ ಬೊಕ್ಕ ರಡ್ನೆದ ಏರಿಂದು ಕೆಂಡ ಮುಕ್ಕುಲು ಹತ್ತಂದೆ ಬೇತೆ ಪೂರ ಚಾಕಿರಿದಕ್ಲು ನೆಟ್ಟು ಒಂಜಿ ದೇವಸ್ಥಾನಗಾವಡು ಒಂಜಿ ದೈವಸ್ಥಾನಗಾವಡು ದೇವೆರೆಗಾವಡು ದೈವಲೆಗಾವಡು ಅತ್ತು ನಾಗಗಾವಡು ಅತ್ತು ನರಮಾನ್ಯನ ಕೆಲವು ಸಂಸ್ಕಾರಗಾವಡು ಸಂಗೀತ ಪ್ರಧಾನ ಸಂಗೀತ ಬೊಕ್ಕ ನೃತ್ಯ ಜಗತ್ತದ ಒವ್ವೇ ಜಾತಿ ಅಥವಾ ಮತತ್ತ ಮೂಲೊಡ್ದು ಬತ್ತನ ಚಿತ್ನ ರಡ್ಡು ತತ್ವ ಖುಷಿಯಾನಗ ಅಥವಾ ಬೇಜಾರಾಯಿನಗ ಪದ ಪಂಡಿತ ನಲಿಪುಣವು ಒಂದು ಇನಿ ಕೊಡಿದ ಸಂಸ್ಕೃತಿ ಅತ್ತು ಸಂಗೀತ ಏನಿ ಕಾಲೊಡ್ದ ನಮ್ಮ ಭೂಮಿಡು ಊರ್ಜಿತೊಡುಂಡು. ಭಾರತೀಯ ಶಾಸ್ತ್ರೀಯ ಸಂಗೀತದ ಬಗ್ಗೆ ಯಾನ ಖಂಡಿತ ಏರೆಗ್ಲ ಪನಡೊಂದಿಜ್ಜಿ ಇಂಚಿತ್ನ ಸಂಗೀತ ದೈವಾರಾಧನೆಡು ಓಲು ಉಂಡು ಒಂದು ಪಂಡ ನಾಗಸ್ವರ ತಾಸೆ ತೆಂಬರೆ ಡೋಲು ಬ್ಯಾಂಡದ ಮೂಲಕ ಉಂಡು. ಈ ನಾಗಸ್ವರ ವಾದನಡು ದೈವನು ಉಲಿಪಾವನಾದಿಪ್ಪು ದೈವನು ನಲಿಪಾವನಾದಿಪ್ಪು. ಈ ನಾಗಸ್ವರದ ಚಾಕಿರಿದ ಮೂಲಕ ನಾಲು ಉರುಡು ಪುಗರ್ತ್ಯದ ಪಾತೆರನು ಕೇನ್ನಕ್ಲು ಸಜಿಪದ ವಾದ್ಯದ ಕಲಾವಿದರ್ನಕ್ಲು ಸಜಿಪದ ಸಂಗೀತಗಾರರ್ನಕ್ಲು ನೆಟ್ಟು ಅಗ್ರ ಪಂಕ್ತಿಡು ಬರ್ಪುಣಾರು ಕೀರ್ತಿಶೇಷರಾಯನ ಚಿತ್ನ ದಿವಂಗತ ಕದ್ರಿ ಗೋಪಾಲ್ನಾಥಿರು ಮುಕ್ಲೆನ ಮೆಗ್ಗೆನಕುಲು ಇತ್ತೆಲ ಅಕ್ಕಲ್ನ ಹಿರಿಯಕ್ಕಲ್ನ ಕಾಲೊಡ್ದು ಬತ್ತನ ಚಿತ್ನ ದೈವದ ನಾಗಸ್ವರತ ದೈವದ ಹಿಮ್ಮೇಳದ ಆ ಚಾಕಿರಿನು ಪಣೋಳಿ ಬೈಲದ ಅಪ್ಪೆನ ಪಾದದ ಮುದೆಲಿಡ್ದು ಪತ್ತದು ನಡಿಯೇಳ್ ದೆಯ್ಯಂಕುಳಾದಿಪ್ಪು ಸಜಿಪದ ಮಾಗಣದ ಉಲಯಾದಿಪ್ಪು ಬಂಗೇರ ಸೀಮಡಾದಿಪ್ಪು ಸುತ್ತಮುತ್ತ 10 ಊರುಡಾದಿಪ್ಪು ಹಿರಿಯಕ್ಕಲ್ನ ಪುದರ್ಡು ಐನು ಮಲ್ತದು 4 ಊರುಡು ಎಡ್ಡೆಪ್ಪುದ ಕೀರ್ತಿನ ಪಡೆಯಿನಕ್ಲು. ಇನಿ ಅವೇ ವಂಶದ ಕುಡಿ ಹಿರಿಯರಾಯಿನ ಚಿತ್ನ ನಮ್ಮೊಟ್ಟುಗು ಉಲ್ಲೆರಿ ಇನಿತ ಲೇಸಿಗು ಶ್ರೀಯುತ ಗಣೇಶ್ನಾಥೇರು ಸಜಿಪ ಮೇರು ಹಿರಿಯಕ್ಕಳಿಡ್ದು ಬತ್ತನ ಚಿತ್ನ ಬಹುಮಾನ ಅಂದು ಆ ವೃತ್ತಿನ ಸ್ವೀಕಾರ ಮಲ್ತದು. ನಾನಾ ವಿಧವಾಯಿನ ಚಿತ್ನ ಐಟ್ ಮಾತ ಎಕ್ಸ್ಪರಿಮೆಂಟ್ಸನ್ನು ಮಲ್ತದು. ಏತೋ ಜನಟ್ಟು ಏತೋ ಸಬೆಟ್ಟು ಏತೋ ಜಾಗಡು ಸೈ ಇಂದು
ಪಣ್ಣೊಣ್ಣಂಚಿತ್ತಿನ ವ್ಯಕ್ತಿತ್ವ ಆರೇನು ನಿಖಿಲ ಪರವಾದ ಈ ಸಲತ್ತ ನಮ್ಮ ಈ ಕೋಪೆಗೆ ಯಾನು ಮೋಕೆಡು ಎದುಕೊನ್ವೆ. ಗಣೇಶಣ್ಣ ಮಾತಾ ವೀಕ್ಷಕರನ್ನ ಪರವಾದ ಎಂಕಲೊಂಜಿ ಎಲ್ಲಿಯ ಜವನರನ್ನ ಕೂಡು ಕಟ್ಟದೊಂಜಿ ಟೀಮು ಎಂಕಲ್ನ ಪರವಾದ ಇರಗು ಎಂಕಲ್ನ ಈ ಕಾರ್ಯಕ್ರಮಗೂ ಹೃತ್ಪೂರ್ವಕವಾಯಿನಂಚಿತ್ತಿನ ಸ್ವಾಗತ. ಯಾನು ಎಕಡೆ ಪನ್ಲೆಕ್ಕ ಒಂಜಿ ದೈವಾರಾಧನೆದ ಹೋಮನೇಮ ಆವೋಡುಂದಾಂಡ ಇದೊಂಜಿ ದೇವಸ್ಥಾನೋಡು ಜಾತ್ರೆ ಆವೋಡುಂದಾಂಡ ಅಥವಾ ಒಂಜಿ ನರಮಾನ್ಯನ ಸಂಸ್ಕಾರ ದುಂಬು ಇತ್ತೆ 12 ಉಯರೆಗ್ಲ ಗೋಚಾರಿಜ್ಜಿ ಕೆಲವರೆ ಏನು ತೂತೇರು ಒಂಜಿ ಮದಿಮೆಗಾದುಪ್ಪು ಅಥವಾ ಎಡ್ಡೆಡ್ಡೆ ಸಮಾಜದ ಒಂಜಿ ಗಣ್ಯ ವ್ಯಕ್ತಿಲು ಅಕ್ಕಳು ದೇವರನ ಪಾದ ಸಂದನಾದಿಪ್ಪು ನಾಗಸ್ವರತ ಉಪಯೋಗ ಇತ್ತುಂಡು. ಇತ್ತೆಲ್ಲ ಕೆಲವು ಮಾರಿ ಗಿಲ್ಡು ಉಂಡು, ಅವು ಕೆಲವರಿಗೆ ವಿಷಯ ಗೊತ್ತು ಜಾತಿ ಅಂತೂ ದೈವ ದೇವರನ್ನ ಮಾಯೊಗ್ಗು ಜೋಗೊಗ್ಗು ರಡ್ಡೆಕ್ಲ ಈ ನಾಗಸ್ವರ ಈ ಸಂಗೀತದ ಅಗತ್ಯ ಉಂಡು. ನೆಟ್ಟು ಭಾರಿ ಪುದರ್ ಪಡೆಯಿನಕ್ಲು ಸಜಿಪದ ವಾದ್ಯದಕ್ಲೊಂದು ಪಂಡ ಏರ್ಲವರ ಕೊಂಡೆಕೆ ವಿಮಲ್ತದ ಲಕ್ಕದುಂತುವೇರು ಅವು ಯಾನು ಅತಿಶಯೋಕ್ತಿ ಅತ್ತು ಇರ್ನ ಮೋನೆಗೆ ಪನ್ಪುನತ್ತು ಅವು ಹಿರಿಯಾಕಲ್ನ ಕಾಲೊಡ್ದೆ ನಿಕ್ಲೆಗೆ ಆ ಸರಸ್ವತಿ ಆ ಉಳ್ಳಾಕುಳು ಉಳ್ಳಾಳ್ತಿ ಈ ಮಾಗಣದ ದೇವರನಕ್ಲಾದಿಪ್ಪು ವಿಶೇಷವಾದ ಪಣೋಲಿ ಬಯಲ್ದ ಅಪ್ಪನ ಅನುಗ್ರಹವು ಅಂಚನೆ ನಂಬಿನಕ್ಳು ನಿಕ್ಲು ಅಂಚಾದಿಪ್ಪುನಾಗ ಈರ್ನ ಕುಟುಂಬದ ಒಂಜಿ ಹಿನ್ನೆಲೆ ಈರ್ನ ಹಿರಿಯಾಕಲ್ನ ಬಗ್ಗೆ ಎಂಕ್ಲಿಗೆ ಒಂದು ತೆರಿಪೋಡು. ಪ್ರಥಮವಾದ ಯಾನ ಎಂಕ್ಲ ಈ ಕ್ಷೇತ್ರ ದೇವರಾಯನ ಮಹಾಗಣಪತಿ ವಿನಾಯಕ ಶಂಕರ ದುರ್ಗಮ್ಮ ದೇವರೊಂದು ಮುದಿವೊಂದು ಎಂಕ್ಲನ ಗುರು ಹಿರಿಯಾಕಲ್ನ ಮೊದಲಿನ ದೇವರೊಂದು ಮುದಿವೊಂದು ಎಂಕ್ಲನ ಇಲ್ಲಲ್ಲಿ ನಮ್ಮನ್ನ ಅನ್ನಪೂರ್ಣೇಶ್ವರ ಅಮ್ಮನ ಮುದು ಮಂತ್ರದೇವತೆ ಅಪ್ಪೆಂದು ಬಂದು ಕೌಂದಲ್ಲಿ ಅಪ್ಪೆಂದು ಬಂದು ಒಂದು ಪ್ರಾರ್ಥನೆ ಮನಪಂಚ ಎನ್ನ ಪಾತ್ರ ಆ ದೇವರ ಇಂಚಿನ ಎತ್ತಲ್ಲ ಎಂಕು ಏನು ಸರಿಯಾದ ಪಾತ್ರ ರಂಚಿ ಶಕ್ತಿ ಕೊರಡು ಕರೆಕ್ಟ್ ಆದ ಸರ್ ದಾಯ್ತು ಪುಸ್ತಕದಲ್ಲಿ ಸುಳ್ಳೊಂಜಿ ಪನ್ಪುಜ ಬೋರ್ಚಿ ಅದಕ್ಕೋಸ್ಕರ ವಿಷಯ ಸತ್ಯನೇ ಬರ್ತದೆ ಅಂಚೆ ಹಿನ್ನೆಲೆ ಏನು ಪಂಡ ಎಂಕ್ಲು ಎನ್ನ ಅಮ್ಮೆರು ಎನ್ನ ಅಮ್ಮ ಇದು ಬಜಿ ಪಾಪದಗಳು ದುಂಬುಡು ಎಲ್ಲಿ ಬಜಿ ಪಾಪದಗಳು ದಾಲಜ್ಜು ಅಂಡ ಆ ಭಾರಿ ಕಷ್ಟ ಆಟ ನಮ್ಮೆರ್ನ ಬಂಡ ಎನ್ಮ ಜನ ಜೋಕುಲಿ ಅಂಕಲು ಎನ್ನಮ್ಮೆರಿಗೆ ಎನ್ಮ ಜನ 4 ಜನ ಆಣುಲು 4 ಜನ ಪೊಣ್ಣುಲು ಐನ್ ಪಂಡ ಆ ಟೈಮುಡು ಭಾರಿ ಕಷ್ಟ ಐನ ನಮ್ಮೆರೇ ಉರಿಯೇ ಬೆಂದುದು ಭಾರಿ ಬಂಗೋಡು ಬೆಂದುದು ಎಂಕ್ಲಿನ ಸಾಂಕೊಂಡಿತ್ತು ಎಂಕ್ಲಿನ ಪಂಡ ಎಂಕ್ಲಿನ ಕಾಲಕಾಲಕ ಒಂತ ಇಂಪ್ರೂವ್ ಆತಂದು ಎನ್ನ ಮಲ್ಲನ್ನ ಎನ್ನ ಅಕ್ಕನ ಅಕ್ಕಲನ ಸಮಯ ಬರೋ ಮಸ್ತ್ ಚಂದ್ರನ ಅಕ್ಕಲನ ಕಷ್ಟ ಸಮಯ ಬರೋ ಮಸ್ತ್ ಕಷ್ಟ ಉಳಿತಿನ ಸಮಯ ಅಪ್ಪ ಪಂಡ ಭಾರಿ ಬಂಗೋಡು ಜೀವನ ಅಂಚೆನಾದ್ರೆ ನಮ್ಮೆರು ಪಂಡ ಆರ್ಲಿಕ್ಕಂದು ಪ್ರಾಮಾಣಿಕ ವ್ಯಕ್ತಿ ಎನ್ನ ಅಮ್ಮೆರು ಯಾನು ಪನ್ಪುನಾಯ್ತು ಆರ್ನಕ್ಕೆ ಒಂದು ಪ್ರಾಮಾಣಿಕ ವ್ಯಕ್ತಿ ಏರ್ಲ ತಿಕ್ಕಂದು ಒಂಜಿ ದೈವದ ಕಲಕ್ಕೆ ಪೋಯಿರ್ನಲ್ಲ ಅವಳು ಒಂಜಿ ಸಮಯ ಪಂಡಿರ್ನ ಆ ಸಮಯದ ಅರ್ಧ ಗಂಟೆ ದುಂಬತ್ತಂದೆ ಅರೆನೊಂಜಿ ಕಾತದ ಇತ್ನೆಟ್ ಏರ್ಲಜಿ ಒಂಜಿ ಪ್ರತಿ ಕಲಕ್ಕೆ ಪೋಯಿರ್ಲ ಅರೆ ಪ್ರತಿ ಜನ ಪುಗರ್ನೆತ್ತಂದೆ ಆ ಸಜಿಪದೊಂಜಿ ಶೇರಿಗಾರನ ವಾದ್ಯ ಬಂಡ ಆ ಮೂಳು ಉರ್ತುನ ಅಡೇಕ್ಕೆ ಏನು ಪಂಡು ಒಂಜಿ ಆನು ದುಂಬು ಆರ್ನೊಂಜಿ ಆತು ಶಿಸ್ತು ಪಂಡ ಪ್ರಾಮಾಣಿಕ ಆರ್ನ ಒಂಜಿ ಆ ವಿಷಯ ದಾಳರಡ್ಡು ಪಾತ್ರ ಎನ್ನಮ್ಮೇರು ಯಾನು ಮುಖಸ್ತುತಿ ಮಾಡ್ತಾರೆ ಆ ನಿಜವಾದ ಇತ್ತನ್ನಾರ ಅಂಚೆನಿ ಎಂಕ್ಲು ಪೂರ ಪೋಜಿಂದಂಡ ಎಂಕ್ಲಿಗೆ ಪೆಟ್ಟುಪಾಡ್ದಂಡ ಬಲ್ಲೆಂಬೆ ಪೋಯಿ ಪಂಡ ಪಂಡ ಆ ಕಾಲ ಅಂಚೆತ್ತು ಯಾರನ್ನ ತಪ್ಪತ್ತು ಪಂಡ ಅರೆಗೆ ಪಂಡ ತಿಕ್ಕುನ್ನ ಕಮ್ಮಿ ಸಂಬಳ ಅಂದರೆ ಬಜಿ ಕಮ್ಮಿ ಸಂಬಳ ಆ ಸಂಬಳ ಜೀವನ ಪೋಡಿ ಎಂಕಲು ಬಾಕಿ ಜೋಕ್ಲಿನ ಒಂದು ಬೇರೆ ಜನ ಪಿದೇದು ಜನ ಮಂತಂದಂಡ ಆಕ್ಲಿ ಸಂಬಳ ಕೊಡು ಅಲ್ಪ ತಿಕ್ಕುನ್ನೇ ಕಮ್ಮಿ ನನಗೆ ದಾದ ಮಾಡ್ಬೋದು ಎಂಗ್ಲ ಮುಂದೆ ಸಜಿ ಪಡ್ಲ ಅಂಚೇನೆ ಎಂಗ್ಲ ಆ ಕಾವಂದನ ದೇವಂಗುಲ್ನ ಸತ್ಯುಳ್ನ ಮಾತು ಆ ಉಳ್ಳಾಲ್ದಿನ ಮಾತು ಚಾಕ್ರಿ ಮಂತ್ಪರೆ ಆಯ್ಕೆ ಪಿದೇದ ಜನ ಏರ್ಲಜ್ಜಿ ಎಂಕುಲೇ ಪುರ ಸೇರ್ದು ಮಾತ ಮಂತ ಒಂದಿತ್ತು ಹಕ್ಕದ ಚಾಕರಿ ಎಂಕಲನೇ ಜನ ಕುರುಪುರ ಮಾತೆಲ್ಲ ಸೇರ್ದು ಮಂತ ಒಂದು ದಾಯದ ಬಂಡ ಆಯ್ಕೆ ಪಿದೇದ ಜನ ಮನ್ಪುಲೇಕಲಜ್ಜಿ ಆ ಸತ್ಯುಳ್ಳಲ್ಪ ತಿಕ್ಕುನ ಸಂಬಳ ಎಂಕ್ಲಿಗೆ ಅವು ಯಾರು ಜಿಪನ ಪೂಜೆ ದಾಂಡ್ ಎಂಕ್ಲಿಗೆ ಯಾರು ದಾಂಡ್ ಐತಲೆ ಕೂಡ ಬೇತೆ ಹೊರಂಡಾಕ ತಿಕ್ಕುಲೇಕ ಮನ್ಪುವೇರಿ ಎಂಕಲ್ ಆಯ್ತಾ 10 ಪಾಲು ಎಂಕ್ಲೆ ತಿಕ್ಕುಡು ಆ ಸತ್ಯುಲ್ 4 ಪಾಲು ತಿಕ್ಕುನಕ ಸಂಬಳ ಕಮ್ಮಿ ಆಂಡಲ್ಲ ಅಕ್ಕಲ ಅನುಗ್ರಹ ಎಂಕ್ಲೆ ಬೋದು ಅದಕ್ಕೋಸ್ಕರ ಎಂಕ್ಲು ಅಕ್ಕಲ ಅನುಗ್ರಹಗೋಸ್ಕರ ಅವ್ರು ಸೇವೆ ಮಲ್ಪಂಡಲ್ಲ ಅವು ಎಂಕ್ಲು ನಿಜವಾದ ಎಂಕ್ಲು ಪ್ರಾಮಾಣಿಕವಾದ ಬೇರೆ ಮಲ್ಪವ್ರು ಸತ್ಯನೇ ಎನ್ನ ಅಮ್ಮೇರು ಆರಿಕೂರು ಆ ವಿಷಯ ಎಂಕ್ಲನಲ್ಲ ಒಂಜಿ ಚೂರನಲ್ಲ ಯಾನು ಪನೆ ಇದಲ್ಲ ಒಂಚೂರಂಡು ಹೆಚ್ಚು ಕಮ್ಮಿ ಯಾವಂದು ಪನೆ ಅದೇ ನಮ್ಮಿರ ಬಗ್ಗೆ ಪನ್ಪುಂದಲ್ಲ ದಾರಡ್ಡು ಪಾತ್ರ ಜಾತ ಪ್ರಾಮಾಣಿಕ ಮನುಷ್ಯ ಆರು ಅಂಚೆ ಏನಾದ್ರೆ ನಾನು ವಿಷಯ ಪನ್ಪೆ ಬಟ್ ಇನ್ನು ಮಲ್ಲನ್ನಿ ಒಂತೆ ಪ್ರಾಯ ಮುಟ್ಟ ಮೂಲು ಟ್ರಂಪೆಟ್ ಉರ್ತು ಅಂತೀರಿ ಸುರುಟು
ಟ್ರಂಪೆಟ್ ಬ್ಯಾಂಡ್ ಟ್ರಂಪೆಟ್ ಉಂಟು ಫಸ್ಟ್ ಕ್ಲಾಸ್ ಬಾರಿಸೋ ಅಂತಾರೆ ಟ್ರಂಪೆಟ್ ಬಾರಿಸೋದು 5 ಬೊಕ್ಕ ಒಂತೆ ಸಮಾನ ಜವನದಿಗೆ ಆನಾಗ ಮುತ್ತುದು ಪೋದು ಕುಡ್ಲಡು ಕಲಾನಿಕೇತನಡು ಒಂಜಿ ಗೋಪಾಲಕೃಷ್ಣ ಅಯ್ಯರ್ ಬಂದು ಬ್ರಾಂಡಲ್ಲಿ ಬಟ್ರಲ್ಲಿ ಆರ್ಮಿ ವೋಕಲ್ ಆರ್ಟಿಸ್ಟ್ ಆರು ಬಾಯ್ಡ್ ಬಂತಾರೆ ಅಲ್ಪ ಪೋದು ಆರ ಸಂಗೀತನ ಕಲ್ತದ್ದು ಸಂಗೀತನ ಸ್ಯಾಕ್ಸಫೋನ್ ಎನ್ನ ಮಾಮೂಲ್ಯರು ಮಾಮನೆ ಅಮ್ಮನ ಕಾಶಮಿಗಿ ಆರ್ಡ ಆಯ್ತಾ ನೋಟಿಸ್ ಬಟ್ ಸರಿಗಮ ಪದನಿ ಸೈನ್ ಕಲ್ತದ್ದು ಆರ್ನ ಪುದರ್ಲ ಗೋಪಾಲ್ ಗೋಪಾಲ್ ಜೋಗಿ ಬಂದ ಆರ್ನ ಎನ್ನ ಮಾಮವು ಎನ್ನ ಅಮ್ಮನ ಕಾಶ್ಮಿಗೆ ಉರಿಯ ಮುಗಿಪ್ನಾರು ಅಮ್ಮನ ಕಾಶ್ಮಿಗೆ ಉರಿಯ ಮುಗಿಪು ಆರ್ನ ಕೈತಲ್ಲಿ ಪೋದು ಸರಿಗಮ ಆಯ್ತಾ ಕಲ್ತದ್ದು ಐನು ಬೇರೆ ಓಕಲ್ಡ್ ಪನ್ನೇಕ್ಕೆ ಐನು ಟ್ರಾನ್ಸ್ಲೇಟ್ ಮಾಡ್ತದ್ದು ಬೇರೆ ಸ್ಯಾಕ್ಸಫೋನ್ ಟ್ರಾನ್ಸ್ಲೇಟ್ ಮಾಡ್ತದ್ದು ಬೇರೆ ಐನು ಕಲ್ತೀನಿ ಭಾರಿ ಸಾಧನೆ ಬಂದು ಅಸಾಧ್ಯ ಸಾಧನೆ ಆರ್ನ ಎನ್ನ ಪಲಾಯನೆ ಅನ್ಪು ಗೌರ್ಮೆಂಟ್ ಪಂಪು ಅಷ್ಟೇ ಇತ್ತು ಸತ್ಯತೆ ಮಾಡ್ತೀನಿ ಅವು ಅಸಾಧ್ಯ ಸಾಧನೆ ಆ ಸಾಧನೆ ಮನುಷ್ಯ ಏರಿ ಬರೀಲ್ಲ ಸಾಧ್ಯ ಇಜ್ಜಿ ಬೊಕ್ಕ ಪಂಡ ಭಾರಿ ಬಂಗುಡು ಕುಡ್ಲ ಪೋದು ಅವರಿಗೆ ಜೀವನದ ಎಪ್ಪೆಲ್ಲ ಭಾರಿ ಬಂಗ ಚಿಕ್ಕ ಮನೆಯಲ್ಲ ಅಂತ ಸಮಯ ಇರ್ತದೆ ಅವಳು ಮೂರು ಪ್ರಭಾತ ಇರ್ತದೆ ಬೊಕ್ಕ ಕೆಲವು ಪಂಪೇರು ಪಜಿ ಒಂದಿನ ಸಮಯ ಉಪವಾಸ ಜತ್ನ ಒಪ್ಪುಗೆ ಜತ್ತದಲ್ಲ ಒಪ್ಪುಗೆ ಆತ ಬಂಗುಡು ಸಾಧನೆ ಅಸಾಧ್ಯವನ್ನು ನಿರರ್ಗಳ ಸಾಧನೆ ಆ ರೀತಿ ಶ್ರೇಷ್ಠ ವ್ಯಕ್ತಿ ಆತಿರ್ಪಂಡು ಆಯ್ತು ಪಿರೋಡು ಆತೇಮಲ್ಲ ಸಾಧನೆ ಉಂಟು ಆತೇಮಲ್ಲ ಸಾಧನೆ ಅದು ಸುಳ್ಳದಲ್ಲ ಆತೇಮಲ್ಲ ಸಾಧನೆ ಆ ಶ್ರೇಷ್ಠ ವ್ಯಕ್ತಿ ಆತೀರಿ ಅವು ಎಂಗ್ಲು ಒಂಜಿ ಹೆಮ್ಮೆ ಎಂಗ್ಲೊಂಜಿ ಅನ್ನಿ ಆರು ಎಡ್ಡೊಂಜಿ ನೆಟುಲ್ಲೇರಿ ಎಂಕ್ಲಿಗೆ ಆರ್ನ ಪುದರ್ ಬಂದ ಜೀವನದ ಎಪ್ಪೇರಿ ಎಂಕ್ಲಿಗೆ ಸಾಧ್ಯತೆ ಉಂಟು ಆರ್ನ ಪುದರ್ ಏರ್ಕೆಲ್ಲ ಗೋಪಾಲನಾಥರ ಅವು ಒಂಜಿ ಆ ಪುದರ್ ಎಂಕ್ಲಿಗೆ ಜೀವನಕ್ಕೆ ಸಾಧ್ಯ ಎಂಕ್ಲಿಂದತ್ತು ಎನ್ನ ಪಲೆಯಲ್ಲಿ ಮಲ್ಲ ಪಲೆ ಚಂದ್ರನ್ನಿ ಆಯ್ತು ಬಿರ್ತಾರೆ ರಮೇಶನ್ನಿ ಆಯ್ತು ಬಿರ್ತೆ ಯಾನು ಎಂಗ್ಲು ಮೂಜ್ಜೆಲ್ಲ ದುವೇ ಫೀಲ್ಡ್ ಪನ್ನ ನಾದಸ್ವರವಾದನ ಮನ್ಪುನಿ ಯಾನ್ನ ಚಂದ್ರನೆಲ್ಲ ಮಾತ್ರೆ ಎನ್ನ ಬಕ್ಕೊಂಜಿ ಸ್ಯಾಕ್ಸಫೋನ್ ಬಾರಿಸಿದೆ ರಮೇಶ್ನಾಥ್ ಕುಡ್ಲದು ಅಂಚೆ ಎಂಕ್ಲಿಗೆ ಒಂಜಿ ಪೆರ್ಮೇನೆ ಎನ್ನ ಅಣ್ಣೆ ಎಂಕ್ಲಿ ಪುದರ್ ಐಟ್ಲೆ ಎಂಕ್ಲಿಗೆ ಎನ್ನ ನಾದಸ್ವರದ ಗುರು ಎನ್ನ ಅಮ್ಮೆ ನಾದಸ್ವರದ ಗುರು ತೀರ ಅಮ್ಮೆರಡನೇ ಬಾಲ ಪಾಟಾಡ್ದು ಪೂರ ಅಮ್ಮೆರಡನೇ 5 ವರ್ಷ ಎನ್ನ ಅಣ್ಣ ಇಲ್ಲಲ್ಲ ಹೋದು ಸಂಗೀತ ಅಭ್ಯಾಸ ಮಾಡಿದೆ ಸ್ಯಾಕ್ಸಫೋನ್ ಎನ್ನ ಅಣ್ಣ ಇಲ್ಲ ಕದರಿಡು ಪದಂಗಡಿ ಆರ್ನ ಇಲ್ಲ ಆರ್ನ ಎಲ್ಲ ಹೋದು ಅವಳು ಹೋದು ಕುಲ್ಲುದು 5 ವರ್ಷ ಕುಲ್ಲುದೆ ಅವಳಿ ಅಂಡ ನಿರರ್ಗಳವನ ಅಭ್ಯಾಸ ಮನ್ಪೂರ್ದಂಡ ಅಲ್ಪ ಅಕ್ಕಲ್ಲಿ ಒಟ್ಟಿಗೆ ಕುಲ್ಲೋಡು ಹಾಕೊಂಡು ಇಂಗ್ಲ ಆರು ಓಡೆ ಪೋಪೇರು ಆರು ಬ್ಯಾಂಗ್ಳೂರು ಮೈಸೂರು ಓಡೆ ಪೋಪುಂಡ ತಮಿಳ್ನಾಡು ಆಂಧ್ರ ಓಡೆ ಪೋಪುಂಡ ಇಂಗ್ಲು ಒಟ್ಟಿಗೆ ಪೋಡು ಶಿಷ್ಯರಲ್ಲ ಎಂಗ ಪಲಯಾಂಡಲ ಯಾನು ಶಿಷ್ಯಾದೇ ಒಪ್ಪುಡಾಡ ಅಂಚೆದು ಒಟ್ಟಿಗೆ ಪೋದು ಆರು ಬಾಸನ ಇಂಗ್ಲು ತಾಳಪುರ ಪಾಡ್ದು ಇಂಗ್ಲು ಕುಲ್ಲೋಡು ಗಂಟೆ ಕಟ್ಲೆ 5 ಗಂಟೆ ಇಂಚು ಕುಂಟು ಕುಲ್ಲೋಡು 5 ಗಂಟೆ 6 ಗಂಟೆ ಆ ಪಂಡ ಪ್ರೋಗ್ರಾಮ್ ಮಾರ್ನ ಅಂಚನೆ ಅಂಚಾದ ಆ ಬೇಲೆ ಮಂತು ಐಟು ಪೂರ ಆತನಿಗೆ ಆರು ಬಾರ್ಸವನು ಇಂಗ್ಲಿಗೆ ನಂಗೆ ಮನಸ್ಸು ಗೊತ್ತುಂಟ್ರೆ ಅಪ್ಪ ನಮ್ಮ ಆರ್ನ ಒಟ್ಟಿಗೆ ಪೋಯರ್ನ ಆರು ಬಾರ್ಸವನು ನಂಗೆ ಕೇಂದು ನಂಗೆ ಐಟು ಅನುಭವ ಪಡೆಯಾರ ಅಪ್ಪನು ಅದಕ್ಕೋಸ್ಕರ ಪೋದು 5 ವರ್ಷ ಆರ್ನ ಒಟ್ಟಿಗೆ ಇತ್ತು ಕಲ್ತದ್ದು 5 ಒಕ್ಕ ಬರ್ತದೆ ಈ ಊರು ಬರ್ತದೆ ಮೂಲು ಎಂಕ್ಲ ಚಾಕ್ರಿ ದೈವದ ಚಾಕ್ರಿ ಅಂಚೆ ಮದಿಮೆಗೆ ವಾದ್ಯ ಮಾತ ಎಂಕ್ಲ ಬ್ಯಾಂಡ್ ಮಾತಲ್ಲ ಎಂಕ್ಲು ಮಂತು ಉಳ್ಳಾಯ್ತು ಅಂಚಾದ ಎಂಕ್ಲು ಒಟ್ಟಿಗೆ ಏನು ಮಜನ ಜೋಕುಲು ಐಟು ಎನ್ನ ಪಲಯೆಲ್ಲ ಎಡ್ಡೆ ಬಾರಿಸೋರು ಚಂದ್ರನೆಲ್ಲ ಆರ್ನ ಎಡ್ಡೆ ಬಾರಿಸೋರು ಆರ್ನ ಮಗಳ ಎಡ್ಡೆ ಬಾರಿಸೋರು ಆಯ್ತ ಬಗ್ಗೆ ದಾಲ ಪಾತ್ರೆ ರಜ್ಜಿ ಅಂಚಾದ ಎಡ್ಡೆಡುಲ್ಲ ಎಂಕ್ಲು ಎಡ್ಡೆಡುಲ್ಲ ಯಾನು ಎನ್ನ ಪಲೆಯಲು ಏರ್ಲ ಎಂಕುದಲ್ಲ ಕೋಪಡುಜ್ಜ ಎಂಕ್ಲು ಒಜೆ ವೃತ್ತಿ ಮಂತ್ರನ ಎಂಕುದಲ್ಲ ಕೋಪಡುಜ್ಜ ಎನ್ನ ಪಲೆ ಎಂಕ್ ಆರ್ನ ಕೆಲಸ ಜಾಸ್ತಿ ಇತ್ತು ಎಂಕು ಕೊರ್ಪೇರು ಎಂಕು ಕೆಲಸ ಜಾಸ್ತಿ ಅರೆ ಕೊರ್ಪೆ ಎಂಕ್ಲು ಒಟ್ಟಿಗೆ ಸೇರುವ ಓಲ್ಲ ದಾಲ ಎಂಕ್ಲು ಕೋಪ ದಾಲ ಬೇಜಾರಡಿಜ್ಜ ಎಂಕ್ಲ ವೃತ್ತಿ ಒಂಜ ಅಲ್ಲ ಎಂಕ್ಲು ಒಗ್ಗುಲ ವೃತ್ತಿ ಮಸ್ತರಿಜ್ಜ ಆರ್ನ ಬೇರೆ ಯಾರಿಗೆ ತಿಕ್ಕಿನ ಬೆಲೆಗೆ ಆರು ಪೋಪೇರು ಎಂಕು ತಿಕ್ಕಿನ ಬೆಲೆಗೆ ಯಾನು ಪೋ ಆತಿ ಒಚ್ಚಿ ಹೆಚ್ಚಿಗಮ್ಮ ಎಂಕ್ಲು ಹೆಚ್ಚ ಆನ ಕೆಲಸ ಜನ ಹೆಚ್ಚಿಂದ ಎಂಕ್ಲು ಆಕಲ್ದ ಪಲ್ಪೇರು ಅಂಚೆ ಆಕಲಿಗೆ ಹೆಚ್ಚ ಅಂದ ಆಕಲಿ ಎಂತ ಪಲ್ಪೇರು ಅಂಚೆ ಎಂಕ್ಲು ಅಂಚೆ ಒಟ್ಟಿಗೆ ಸಾಮರಸ್ಯವಿಲ್ಲ ಹೊಂದಾಣಿಕೆಯಿಲ್ಲ ಮುಂದು ಇದು ಎಂಕ್ಲಿನ ಕುಟುಂಬದ ಹಿನ್ನೆಲೆ ಯಾನು ಎಕಡೆ ಪಣ್ಲೆಕ್ಕನೆ ಗಣೇಶಣ್ಣ ನೇತ್ರಾವತಿ ನದಿ ಪುಟ್ಟುದು ನೇತ್ರಾವತಿ ನದಿ ಪರತೋಂದು ಪೋದ ಓಲು ಕಡಲಿಗೆ ಸೇರುಂಡ ಅಡೆಮುಟ್ಟ ಬಂಗೇರು ನಕಲ್ನ ಸೀಮೆ ಅಂದ ಲೆಕ್ಕ ಒಂದು ಚರಿತ್ರೆ ಅಂದಲ್ಲ ಕಿಸಡ್ದು ಬನ್ನೆತ್ತು ಅವು ಬಂಗೇರ ಅರಸುಲ್ ನಕಲ್ನ ಊರು ಒಂದುಲ ಬಂಗೇರ ಸೀಮೆ ಬೆಳ್ತಂಗಡಿ ಐಟ್ಲ ಬಂಗಾಡಿ ಮಿತ್ತ ಬಂಗಾಡಿ ತೀರ್ಥ ಬಂಗಾಡಿ ಬೆಳ್ತಂಗಡಿ ಉಪ್ಪಿನಂಗಡಿ ಬೆಳಾಲು ಪುತ್ತೂರು ಕಲ್ಲಡ್ಕ ಸಜಿಪ ಮಂಜೇಶ್ವರ 18 ಮಾಗಣೆ ಅದು ಐಟ್ ಸಜಿಪ 4 ಗ್ರಾಮ ಒಂಜಿ ಮಾಗಣೆ ಈ 4 ಗ್ರಾಮ ಒಂಜಿ ಮಾಗಣೆ ಮೂವೇರು ದೇವೇರು ನಕ್ಲು ಇರುವೇರು ದೈವೋಲು ಇರುವೇರೆ ಗೊರ್ತಿ ತಂಗಡಿ ಅಪ್ಪೆ ಉಳ್ಳಾಳ್ತಿ ಬೊಕ್ಕ ಈ ಮಾಗಣೆಡು ಮೂಜಿ ಸ್ಥಾನ ಇಡಿಪಡ್ಪು ಬೈಲಿ ಕುಂಜತ್ತ ಬೈಲಿ ಪಾಣೋಳಿ ಬೈಲಿ ನೆಟ್ಟು ಮೂಜಿ ಸ್ಥಾನಡು ಮೆರೆಯೊಂದು ಬತ್ತನ ತಗೆತಂಗಟಿ ದೈವೋಲು 1000 ಪುಳ್ಳಿ ದಕ್ಲು ಈ ಮಾಗಣೆಗೆ ನಿಕ್ಲೆಗ್ಲ ಕೊಂಚ ಅವಿನಾಭಾವ ಸಂಬಂಧ
ಅವು ಎಂಚಿನ ಪಂಡ ದುಂಬುದ್ದೆ ಎಂಕಲ್ನ ಕಾಲಡಪ್ಪು ಏತೋ ವರ್ಷ ಒಂದು ಎಂಗ್ಲಿಗೆ ಗೊತ್ತುಜಿ ಎಂಕ್ಲಿಗೆ ನಂದಾರ ರಸು ಮುಲ್ಪ ಸೇವೆ ಮನ್ಪೆರೆ ಬಡೋದು ದೇವರನ್ನ ಸೇವೆ ಮನ್ಪೆರೆ ಮುಲ್ಪ ಈ ಊರ್ದ ಚಾಕ್ರಿ ಮನ್ಪೆರೆ ಬಡೋದು ಏತೋ ಜಾಗ ಬುಡ್ತನ ಉಂಡಿಗೆ ದುಂಬು ಪಂಡ ಈ ಸರೌಂಡಿಂಗ್ಸ್ ಅವ್ರು ಏತೋ ಎಕ್ಕರ ಗಟ್ಟಲೆ ಜಾಗ ಬುಡ್ತನ ಉಂಡುಗೆ ಬುಡ್ತನ ಉಂಡು ಪಂಡ ಪನ್ಪನ ಅನ್ನೆ ಮಾತ ಪನ್ಪನಕ್ಕೆ ಬುಡ್ತನ ಉಂಡಿಗೆ ಅವು ಕ್ರಮೇಣವಾದಿ ಡಿಕ್ಲರೇಷನ್ ಆಕ್ಟೆಡ್ ಮಾತ ಬಕ್ಕ ಒಂಜಿ ಪಂಡದ ಎನ್ನ ಅಪಕದ ಎನ್ನ ಅಮ್ಮೇರ್ನ ಹಿರಿಯಕ್ಕಳು ಏತ ತಲೆಮಾರು ದುಂಬು ಅಪಕ ಅಕ್ಕಲು ಅಪಕ ಈ ವಿದ್ಯೆ ಪಂಪ ನಾವು ಎಂಕಲಿಗೆ ಆತ ಇಪ್ಪುಜಿ ಹೆಬ್ಬೆಟ್ಟು ಅಡ್ ಕೆಲವೊಬ್ಬರು ಜನಗಳು ಅಂತ ಜನಗಳು ಮಾತೆಲ್ಲ ಇಲ್ಲಡ್ಲೆತ್ತದು ಒನಸು ಸೆರಿಗಾರ ಈ ಅವಳು ನಿನ್ನ ಇಲ್ಲಲ್ಲಿ ಇವನು ಸರಿ ಅತಿ ಎಂಗ್ಲಂತೆ ಗ್ರಾಮ ದೇವರ ಚಾಕ್ರತೆ ಅತ್ತ ಇವತ್ತು ಎಂಗ್ಲ ಇಲ್ಲ ಒನಸು ಮನ್ಪೋಣದು ಪನ್ಪಣಕ್ಕೆ ಅಂದ್ರೆ ವಿಷಯ ಹೆಂಗೆ ಗೊತ್ತಿದ್ದು ಸತ್ಯ ಗೊತ್ತಿಜ್ಜಿ ಎಂಗ್ಲ ಇಲ್ಲ ಬತ್ತು ಚಾಕ್ರಿ ಒನಸು ಮನ್ಪೋಡು ಎಂಗ್ಲಲ್ಲಿ ಬತ್ತು ಎಂಗ್ಲಲ್ಲಿ ಬತ್ತು ಒನಸು ಮಾಡ್ತದ್ದು ಈ ಒಂಜಿ ಅಂಚಪುರ ಇನ್ನೆಲ್ಲ ಉಂಟು ಒನಸು ಮನ್ಪಂಚನೇ ಒಂಜಿ ವರ್ಷ ಅನ್ಕೊಟ್ಲೆ ಒನಸು ಮನ್ಪದು ಇಂದವ ಸೇರಿಕೆ ಅದಾದ ಈ ಬತ್ತನೆ ಈ ತೋರ್ಸಿ ಬತ್ತು ಒನಸು ಮಂತ ನೀನು ನಮ್ಮ ಪರ್ಮನೆಂಟ್ ಮನ್ಪ ನೀ ಕೊಂಚ ಹೆಬ್ಬೆಟ್ಟು ಹೊತ್ತು ಬಂದು ನೀನು ಖಾಲಿ ಸಹ ನೀನು ಹೆಬ್ಬೆಟ್ಟು ಹೊತ್ತದು ಅಯ್ನ ಪೂರಾ 6-4 ಜಾಗನು ಪೂರಾ ಪಂಡ ಡೋಲ್ ದಕ್ಲಾಕ್ಲಿ ಸರೌಂಡಿಂಗ್ ಏತೋ ಮುಟ್ಟ ಸಾಧಾರಣ ಮುಂತದ್ದು ಕಲ್ಲಾಡಿಗೋಡಿ ಅಡೆ ಮುಟ್ಟಲ್ಲ ಎಂಕ್ಲಿಗೆ ಇತ್ತಿನ ಪನ್ಪಂಜಿ ಖ್ಯಾತಿ ದುಂಬುದು ಎನ್ನ ಹಿರಿಯಾಕಲ್ ಪಂತನ ಬಾತ ಅಡೆ ಮುಟ್ಟ ಇತ್ತಿನ ಅವು ಅಂಚ ಅವು ಉತ್ತೆ ಅಂಚ ಅದು ಪೋತುಲು ಇತ್ತೆ ಎಂಕ್ಲಿಗೆ ಉಪ್ಪುನಿ ಒಂಜಿ ರೆಕ್ಕರೆ ಜಾಗ ಅಮ್ಮೇರಿನ ಪುದರ್ ಅಮ್ಮೇರು ಪಂಡ ಗೇಣಿ ಕೊಡು ಅಂತೇಳಿ ಆ ಪಕ್ಕ ಗೇಣಿ ಕೊಡು ಅಂತ ಬಂತಂದ್ರೆ ಐನ ಅಮ್ಮೇರು ಡಿಕ್ಲರೇಷನ್ ಹಾಕಿ ಬಂದ ಎನ್ನ ಆರ್ನ ಪುದರ್ ಮಲ್ಪೋದ್ರೆ ಅವು ಮಾತ್ರ ಬೇತಿ ಎಂಕ್ಲಿಗೆ ದಾಲಜಿ ಬೇತಲ್ಲ ಆಸ್ತಿ ಬರ್ದು ದಾಲಜಿ ಅಂಡ್ ಆ ಎಂಕ್ಲೇನು ದಾದ ಬಂಡ ಆ ನಂದರ ಅರಸು ಆ ಟೈಮಡು ಎಂಕ್ಲೇನು ಹಿರಿಯಪ್ಪನ ಎಷ್ಟೋ ಸಲ ಮಾಡಿ ದುಂಬುಡು ಈ ಸಜಿಪದ ಚಾಕರಿ ಮನಪೆನಲ್ಲ 1 ಬತ್ತು 3 ಮಂತು ಅಕ್ಕಲ್ನ ಕಾಲ ಹೊಡ್ದು ಒಂಜಿ ಬತ್ತು ಎನ್ನ ಅಜ್ಜಿಯರಿದ್ದ ಕಾಲ ಎನ್ನ ಅಮ್ಮೇರಿದ್ದ ಕಾಲ ಇತ್ತೆ ಎಂಕ್ಲು ಮಂತು ಇಲ್ಲ ಅಂಚೆ ಎಂಕ್ಲು ದುಂಬುದ್ದಿ ಅವು ಅವಿನಾಭಾವ ಸಂಬಂಧ ಈ ಜಾಗಗಳ ಈ ಸತ್ತುಲು ಕಾವಂತ ಉಳ್ಳಾಲ್ದಿಗ್ಲ ಯಾ ಪವಲದಲ್ಲಿ ತಪ್ಪಿಗ್ಲ ಎಂಕ್ಲ ಸಂಬಂಧ ಅಂಚೆ ಸಂಬಂಧ ದುಂಬುದ್ದೇ ಬರ್ತದ ಸಂಬಂಧ ಅಂತ ಏತೋ ಹಿರಿಯ ಹಾಕಲು ಕಾಲದ್ದು ಎಂಗ್ಲ ಪುರಾತನ ಕಾಲ ಬಂಡ ಏತು ತಲೆಮಾರು ಅನ್ಪಾನೆ ಹೆಂಗೋ ಗೊತ್ತಿದ್ದು ಅಪಗದ್ದೇ ಬೈದು ನಾವು ನಂದವರ ಅರಸು ಅಂತ ನಾನು ಅಂಚೆ ಅಂತ ಈರ್ನ ಪರ್ಸನಲ್ ಈರ್ನ ಕುಟುಂಬದ ಬಗ್ಗೆ ಒಂದು ಎಂಕ್ಲಿಗೆ ತೆರಿಪವಳು ಅಂದ ಎಂಕ್ ಯಾನ್ನ ಅಂಚನೆ ಎಲ್ಲಿ ಪ್ರಗ ಪೂರ ಪಂಡೈತೆ ಅನ್ನೋರು ಅಣ್ಣ ನಾಲ್ಕು ಪೂರ ಪೂರ ಪೋದು ಕಲ್ಪದ ಬರ್ತದೆ 3 ಊರದ ಚಾಕ್ರಿ ಮಾಡ್ತದೆ ಐದಕ್ಕೆ ಒಂದು ಯಾರು ಬಂಡ ಸೆಕೆಂಡ್ PUC ಆತನ ಎನ್ನ ಆತೆ ಕಲ್ತೀನಿ ಜಾಸ್ತಿ ಕಲ್ತಿದ್ದೆ ಅದು ಕಲ್ತೀವೆನ್ನ ಐಕ್ಲ ಕಾರಣ ಬಂಡ ಎನ್ನ ಅಣ್ಣಿನಿ ಅಣ್ಣಿ ಬಂಡದು ಎಂಕ್ಲು ಎಡ್ಡೆ ಒಂಜಿ ಎನ್ನ ಅಕ್ಕಲ ಎನ್ನ ದುಂಬುದಾರು ಶಾಂಬಳಿ ಬಂಡಾರ ಬಂದದ್ದು ಅಲ್ಲ ಅನ್ನ ಎಂಕ್ಲು ಕಲ್ತಿನೆಟ್ಟು ಎಂಕ್ಲೆಟ್ ಅಂತ ಜಾಸ್ತಿ ಪುನಿ ಎಂಕ್ಲು ಇರೋದು ಜನ ಮಲ್ಲನ್ನೇ ಕಲ್ತಿದ್ದೀರಿ ಮಲ್ಲನ್ನೇ ಬಂಡ ಅರಿಗೆ ಏತು ಅನುಭವ ಉಂಟು ಅರಿಗೆ ಮಸ್ತ್ ಭಾಷೆ ಬರ್ಬೋದು ಯಾರು ಬಂಡ ಊರು ತಿರುಗಿದವ್ರಿಗೆ ಇಂಗ್ಲೀಷ್ ಸಮೇತ ಈ ಸಾಧಾರಣ ಒಂದು ಕಮ್ಮಿಡ್ಲ ಇತ್ತು ಸಾಧಾರಣ ಭಾಷೆ ಮಾತಾಡ್ತಿದ್ರು ಆರ್ನ ವಿಷಯ ಏನು ಪನ್ನೆ ಇತ್ತು ಅಂಡ್ ಎಂಕ್ಲು ಇತ್ತು 2 ಜನ ಎಂಕ್ಲು ಒಂದು ಚೂರು ಕಲ್ತಾರೆ ಬಾಕಿ ಆತ ಕಲ್ಪೇರು ಬಂಡಪ್ಪ ಸಾಧನೆ ಸಾಧ್ಯ ಎಂಕ್ಲಿ ಕಾಲಕ ಬಂಡ ಮೆಕ್ಲು ಒಂಚೂರು ಅಣ್ಣ ಮಕ್ಕಳು ಪಾತ ಒಂಚೂರು ಮಲಮಲ್ಲ ಎಂಕ್ಲಿ ಶಾಲೆ ಕಲ್ಪನೆಗೆ ಮಲ್ಲನ್ನೇನಿ ಎಂಕ್ಲಿ ಕಲ್ಪ ಒಂಚು ಹೋಟೆಲ್ ಎಂಕ್ಲಿ ಒನಸು ಚಾಪರ ವ್ಯವಸ್ಥೆ ಮಂತದ್ದು ಎನ್ನ ಎಂಕ್ಲಿ ಎನ್ನ ಅಕ್ಕಗಳ ವ್ಯವಸ್ಥೆ ಪೂರ ಚಾ ಮಲ್ಲನ್ನೇನಿ ಪೂರ ಎಂಕ್ಲಿ ಮಾತು ವ್ಯವಸ್ಥೆ ಮಂತದ್ದು ಎಂಕ್ಲು ಅನ್ನಿನಿ ಕದ್ರಿ ಆರಿಜ್ಜಿನ ಎಂಕ್ಲು ಉಲಜ್ಜಿ ಸತ್ಯ ಬರ್ತೀವಿ ಇತ್ತೆಲ್ಲ ಬಂಪ ಎಂಕ್ಲು ಇತ್ತೆಲ್ಲ ಆರ್ನ ಒಂಜಿ ಎಂಕ್ಲು 2 ಅಕ್ಷರ ಕಲ್ಪನ ಆ ಸಂಗೀತ ಅಭ್ಯಾಸ ಐನಿತ್ಯ ಪಂಡು ಒಂದು ಜೀವನದ ಒಂದು ಉಪ್ಪು ಎಂಕ್ಲು ಒಂದು ಸತ್ಯ ಬರ್ತೀವಿ ಬೊಕ್ಕ ಅಂಚೆ ಸೆಕೆಂಡ್ PUC ಮಾತು ಕಲ್ತಿದ್ದೆ ಅದು ಇತ್ತೆ 5 ಮದಿಮೆ ಆದ 2 ಜೋಕುಲು ಉಂಟು ಎಂಕ್ಲು ಒಂಜಿ ಆನು ಒಂಜಿ ಪೊಣ್ಣು ಒಂಜಿ ಆಣಗ್ ಪೊಣ್ಣಗ್ ಸುರುಟು ಮದಿಮೆ ಆತಂಡು ಪೊಣ್ಣಗ್ ಸುರುಟು ಮದಿಮೆ ಆದ ಅಲ್ಲ ಪ್ರಾರ್ಥನಾ ಪಂಡದು ಅಂಚ ಅಲ್ಲ ಕಂಡನಿ ಶೇಖರ್ ಬಂದದ್ದು ಶೇಖರ್ಗೆ ಕುಡ್ಲಡ್ ಮಲ್ಲ M4 ಕನ್ಸ್ಟ್ರಕ್ಷನ್ ಬಂದು ಮಲ್ಲ ಕನ್ಸ್ಟ್ರಕ್ಷನ್ ಕಂಪನಿ ಆಯ್ತು ಪ್ರಾಜೆಕ್ಟ್ ಹೆಡ್ ಆದುಲ್ಲಿ ಉಳ್ಳೇರ ಇಂಜಿನಿಯರ್ ಪ್ರಾಜೆಕ್ಟ್ ಹೆಡ್ ಆದುಲ್ಲೇರಿ ಐದಕ್ಕೆನ್ನ ಬಲ್ ಮಗಲ್ ಅಲ್ಲ BBM ಅಲ್ದಲ್ಲಿ ಆಂಡಲ್ಲ ಅಲ್ಲಿ ನಿಂತು ಬಂದ ಆ ಕೆಲಸ ಪೋಚಿನ ಪಂಡದಲ್ಲಿ ಅಂಚೆ ಇಲ್ಲಲೇ ಉಳ್ಳಾలి ಹೌಸ್ ವೈಫ್ ಆದುಲ್ಲಲ್ಲ ಒಂಜಿ ಬಾಲೆ ಉಂಡು ಅಕ್ಲಿಗೆ ತಮ್ಮನ್ನು ಬಂದದ್ದು ಅಂಚೆ ಅದು ಅಕ್ಕಲು ನೆಮ್ಮದಿ ಜೀವನ ದೇವರದೇವಟ್ಟು ಪರಮಾತ್ಮೆ ಆ ವಿಷಯ ಎಂಕ್ ದಾಲ ಕೊರತೆ ಮಂತಿದ್ದೀರಿ ಎನ್ನ ಅಪ್ಪ ಸರ್ವೇಶ್ವರಿ ದಾಲ ಕಮ್ಮಿ ಮಂತಿದ್ದಾರೆ ದಾದ ಬಂಡ ಯಾನು ಎಂಚೆ ನಿಂತೊಂದು ನಾವು ಮಾತಲ್ಲ ಆ ದೇವರ ಹೆಂಗೆ ಒದಗಿಸ್ತೀವಿ ಆಯ್ತ ಬಗ್ಗೆ ದಾಲ ಸುಳ್ಳ ಪರಮ ಉತ್ಪ್ರೇಕ್ಷಲತ್ತು ಸತ್ಯ ಬರ್ತೀವಿ ದಾದ ಬಂಡ ಎಂಗೆ ಹೆಚ್ಚಿನ ಬೋಡ ಐನಾ ಪರಮಾತ್ಮೆ ಮಾತ ಕೊಡ್ತೇವೆ ಎನ್ನ ಮಗಲಿಗೆ ಅಂಚೆ ಎಡ್ಡೆ ಜೀವನ ಆ ಎಡ್ಡೆ ಹುಡುಗಿಲ್ಲ ಎಡ್ಡೆ ಬೇಲೆಡುಳ್ಳೆ ಒಂಜಿ ತಿಂಗಳಿಗೆ 2 ಲಕ್ಷ ರೂಪಾಯಿ ಚಿಲ್ಲರೆ 2 ಲಕ್ಷ ರೂಪಾಯಿ ಸಂಪಾದನೆ ಉಂಡೆ ಆಗಿ ಅಂಚದಾಯ್ತು ಎಡ್ಡೆ ಜೀವನ ಇಲ್ಲ ಭಾರಿ ಎಡ್ಡೆ ಪೋರ್ಲುಡುಳ್ಳಿ ಅವು ಒಂಜಿ ಭಾರಿ ಸಂತೋಷ ವಿಷಯ ನೆಕ್ಸ್ಟ್ ಎನ್ನ ಮಗಕ್ಕೆ ಮದ್ಮೆ ಆಂಡು ಇಂಚಿಪ ಒಂಜಿ 3 ವರ್ಷದ ಮದ್ಮೆ ಆಂಡು ಅದು ಮ್ಯಾಗ ಒಂಜಿ ಬಾಲೆ ಉಂಡಲ್ಲಿ ಅವು ಒಂಜಿ ಬಾಲೆ ಆಯ್ತು ಅಂಚೆ ಅದು ಆಯನ ಬೋಡಿದಲ್ಲಿ MBA ಮಲ್ತಾಳೆ MBA ಮಲ್ತದ್ದು
ಅಲ್ಲಿಗೆ ಆಲಿತ್ತೆ ಮೂರು ಎಕ್ಸ್ಪರ್ಟ್ ಕಾಲೇಜ್ ಒಳಚಿಲ್ದಾರೆ ಇಟ್ಟು ಅಡ್ಮಿನಿಸ್ಟ್ರೇಷನ್ ಡಿಪಾರ್ಟ್ಮೆಂಟ್ ಉಳ್ಳಲ್ಲ ಅಂದ ಅಲ್ಲಿಗೆ ಒಂಜಿ ಎಡ್ಡೆ ಸಂಬಳ ಬರ್ಪ ಮಗೆ ಅವು ಎಂಫಲ್ ಕರ್ಷನ್ ಮಗ 60ನೇ ಕಂಪನಿ ಎಕ್ಸ್ಚೇಂಜ್ ಕಂಪನಿ ಎಂಫಲ್ ಕರ್ಷನ್ 60ನೇ ಕಂಪನಿ ಆಯ್ತು ಕಂಪನಿ ಅವು ಸೈಬೇರ್ನಕ್ಲ ಅವು 6 ಫಾರಿನ್ ಡುಪ್ಪನಿ ಮೂರು ಕುಡ್ಲದ ಸಾಧಾರಣ ಕುಡ್ಲ ಉಡುಪಿದ ಬ್ರಾಂಚ್ ಫುಲ್ ಜವಾಬ್ದಾರಿ ಎನ್ನ 60 ಡುಪ್ಪನಿ ಅಂತ ಐದು ಪ್ರಾಜೆಕ್ಟ್ ಹೆಡ್ ಇಂಜಿನಿಯರ್ ಅಂಚ ಅದು ಅವೇ ಕೆಲ ಐ ಟಿ ನಮ್ಮ ಮಗಕ್ಕಲ ಆರೆ ಕೆಲಸ ಪೂರ್ಣಿ ಅಂಚಾದ ಐತೆ ಸೂಪರ್ವೈಸರ್ ಅದ ಉಳ್ಳಿ ಆಗ್ಲೇ ಸಂಬಳ ಉಂಟು ಸ್ವಲ್ಪ ಕೆಲಸಗಳು ಅಂಚನೆ ಹೆಂಗೆ ದೇವ್ರದ ಕೆಲಸಗಳು ದಾಲ ಕಮ್ಮಿಜ್ಜಿ ಮಸ್ತ್ ತಿಗಡು ಕೆಲಸ ಮಾಡ್ಬೇಕು ಮೂಲು ದೈವದವಳು ಪನೊಲ್ದ ಬೈಡ್ ಕನಪಾಡಿ ಸುಜೀರ್ ಮಸ್ತ್ ತಿಗಡು ಉಂಟು ಎಂಕ್ಲಿಗೆ ದೇವ್ರನ್ನ ಚಾಕ ದೀವ ಮಾಣಿ ಅರಟು ಗುಡ ಚಾಮುಂಡಿನ ಅಂದ ಅಂದ ಮಾಣಿಡು ಗುಡ ಚಾಮುಂಡಿನ ಬೊಕ್ಕ ಮುಲ್ಪ ಪೆರಜೆ ಬೊಕ್ಕ ಗುಡ ಬದಿಗುಡ್ಡೆ ಏದೋ ತಿಗಡು ದೇವದ ಚಾಕ್ರಿ ಮಂತೋಲ್ಲ ಅಜ್ಜೆ ಪುತ್ತೂರುಗಳ ಬರ್ಪ ಎಂಕ್ಲಿ ಎಂಕ್ ಎನ್ನ ಪರ್ಸನಲ್ ವಿಷಯ ಬರ್ಪ ಒಂಜಿ ಬಟನ್ನಗಲ ಕೂಟೋಗ ಇಂಚ ಪೂರ ಪೋಪುಂದ ನಿಂಕ್ಲಿಗೆ ಜಾಸ್ತಿ ಒಂಜಿ ಒಂದು ಇಂಟ್ರೆಸ್ಟ್ ದಾಯ ಪಂಡ ಅಂದ್ರೆ ರೈರೊಂಜಿ ಏಜಾಲ ಒಂಜಿ ಪದ್ಯ ಪಂಡ ಆಸ್ವಾದ ಶಕ್ತಿ ಬೂಡು ಇದು ಯಾನೊಂಜಿ ನಾತಿ ಏನು ಕೀರ್ತನೆ ಬಾರಿಸೋ ಒಂದು ಉಪ್ಪೆ ಪನ್ಕ ಆಯ್ತು ಕಿವಿನಕ್ಲವ್ಳು ಇತ್ತರ ನಿಂಗೆ ಬೊಕ್ಕಳ ಜಾಸ್ತಿ ಇಂಟ್ರೆಸ್ಟ್ ಹೌದು ಅರ್ಥ ಆಪು ಯಾನು ಭಾಷೆ ಎನ್ನ ಇಂಚಿನ ಅರ್ಥ ಅಂಡಿ ಸಾಹಿತ್ಯ ಆಗ್ಲೇ ಗೊತ್ತಾಪುಡು ಯಾನು ಬಾರಿಸೋ ರಾಗ ಉಂದಕ್ಲಿಗೆ ಗೊತ್ತಾಪುಡು ಎಸ್ಪೆಷಲಿ ಭಟ್ರಗ್ಲಿಗೆ ಆಕಳಿಗೆ ಸಂಗೀತದ ಮಸ್ತಗಳು ತುಂಬುಳ್ಳಿ ಯಾರು ಸತ್ಯ ಬದಿ ಈರು ಭಟ್ರು ಬಂದಿ ಮನಸ್ಸು ಖಂಡಿತ ಅಕ್ಕಳಿಗೆ ದಾದ ಬಂದ ಅಕ್ಕಳಿಗೆ ಮಸ್ತ್ ಐಟ್ ಇಂಟ್ರೆಸ್ಟ್ ಮಾತಾ ಪೋಟ ಪೋಯಿನವಳು ಅದು ಎಂಕ್ಲೆಗಪ್ಪ ದಾದ ಗೊತ್ತು ಖುಷಿ ಆಪುಡು ಒಂಜಿ ಪನ್ಪೆರತ್ತ ಎಂಕ್ಲೆ ಕಾಯಿನಿ ನಂಗೆ ಒಂಜಿ ನಮ್ಮ ಒಂಜಿ ಬಾರ್ಸ ಏನು ಒಂಜಿ ಆಸ್ವಾದಿಸುವ ಜನಕ್ಕಳು ಉಪ್ಪಲ್ಲ ನಂಗೆ ಕಾಯಿನಾತ ಇಂಟ್ರೆಸ್ಟ್ ಜಾಸ್ತಿ ಆಯ್ತು ಐಕ್ಕೆ ಜಾಸ್ತಿ ಎಂಕ್ ಇಂಟ್ರೆಸ್ಟ್ ಭಟ್ರಗೆಲ್ಲ ಕೂಟ ಹೋಗಿ ಭಾರಿ ಮನಸ್ಸಿಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಐತಿ ಅಕ್ಕಳಿಗೆ ಗೊತ್ತುಂಟು ನಾವು ಬಾರ್ಸೋಣ ಹೆಂಚಿನ ಅಂತ ಅಂಚಂಜಿ ಕೊಂಚ ಆರನ ಕೂಟ ಹೋಗ್ಲು 6 ಎಂಕ್ಲ ಭಾರಿ ಅಟ್ಯಾಚ್ಮೆಂಟ್ ಅಂಚ ಅಂದ್ರೆ ಇದೆಲ್ಲ ಈರ್ಲತ್ಲ ಏರ್ಲಜ್ಜನೆ ಅದು ಪಟ್ಟಣಕ್ಕೆಲ್ಲ ಮಸ್ತ್ ಮದ್ವೆ ಹೋಪಾಯ ಮಸ್ತ್ ಮದ್ವೆ ಪನ್ಪೇರಿ ಹಿಂಗೆ ಎಷ್ಟೋ ಜನ ಮದ್ವೆ ಪನ್ಪೇರಿ ಮಸ್ತ್ ಮದ್ವೆ ಹೋಪಾಯ ಮಸ್ತ್ ಮದ್ವೆ ಸ್ಯಾಕ್ಸಫೋನ್ ಬಾರ್ಸ ಐಟು ಪೂರ ಭಾರಿ ಮಾತೆಲ್ಲ ಪುಗಾರ್ತೆ ಓಲ್ಲ ಸೋತುದೊಂಜಿ ಬೈಜಿ ಮಾತೆಲ್ಲ ಎಡ್ಡೆಪ್ಪುಡೆ ಬೈದೆ ಮಾತಾಡಿಗಿಲ್ಲ ಮಾತೆಲ್ಲ ಖುಷಿ ಆತನ ಬಂದು ಪುಗಾರ್ತದೆ ಬೈದೆ ಅಂಚೆ ಅದರ ಜೀವನ ನೆಮ್ಮದಿದೆ ಪ್ರೀತಿಯನ್ನು ಕುಟುಂಬದ ಹಿನ್ನೆಲೆ ಗಣೇಶಣ್ಣ ದೈವದ ಆರಾಧನೆಯನ್ನು ಹೆಚ್ಚಿದಕ್ಕಳು ಪಂತನೆ ಜನಪದ ಅಂದು ಅಂಡ ಜನಪದದ್ದು ಜಾಸ್ತಿ ಅವಳ ಶಾಸ್ತ್ರೀಯನೇ ಐಕೆ ಇಂಚಿಂಚಿನ ಪೊರ್ತುಡು ಇಂಚಿಂಚಿನವೇ ಅವಡೊಂದುಂಡು ಅವು ತೆರಿನಾಯ ಗೊತ್ತು ತೂಪು ನಕ್ಲೆಗ್ ಪಿದಾಯ್ಡ್ ತೆಂಚಿನ ಪಂಡ ಒರಿ ಉರಿಪೆ ಒರಿ ನಲಿಪೆ ಒರಿ ಪನ್ಪೆ ಒರಿ ಆಯ್ತ ಚಾಕರಿ ಮಲ್ಪೆ ಎಂದು ಅತ್ತಂದೆ ಈ ಪೊರ್ತುಡು ಇಂಚಿನ ಅಲ್ಪ ಒಂಜಿ ಸಭೆ ಒಪ್ಪನಾಗ ಇಂಚನೇ ಬೊಟ್ಟೋಡು ಇಂಚನೇ ಉರಿಪೋಡು ಒಂಜಿ ನೇಮ ಒಪ್ಪನಾಗ ಇಂಚನೇ ಬೊಟ್ಟೋಡು ಪನ್ಪುನ ಉಂಡು ಐತ ಬಗೆಟ್ಟೆ ಎಂಕ್ಲೆಗ್ ಒಂಚೂರು ತೆರಿಪವಡು ಎಂಕುಲು ಇತೆ ಎಂಕಲ ವಿಷಯ ಎಂಕಲ ಹಿರಿಯಾಕ್ಲೆ ಅಮ್ಮೇರಿ ಆರ್ಲ ಶಾಸ್ತ್ರೀಯವಾದಿ ಐಕ್ಯತೆ ಎಂಕಲ್ ಐತೆ ಉಡುಪಿ ಆಮೇಲೆ ಪೋರ್ದಂಡ ವಾದಿದಕ್ಕಲು ಐಕ್ ಯಾನ ಆಕ್ಲಿನ ದೂರನೆತ್ತಿ ಏನ ದೂರಿರ ಬಲ್ಲಿ ನಮ್ಮ ಅಲ್ಪದ ಕ್ರಮ ಅಂಚ ಎಂಕಲ ಕ್ರಮ ಇಂಚ ಅಲ್ಪದ ಕ್ರಮ ಅಂಚ ಅಕ್ಕಲ ತಪ್ಪತ್ತು ಅಕ್ಕಲ ನೀನು ದೂರನತ್ತು ಅಲ್ಪದ ಕ್ರಮನೇ ಅಂಚ ಅವಳು ಪಂಡ ಇರೋ ನೇಮಪನಗಳ ಅಕ್ಕಲ ಪದ್ಯನೇ ಬಾರಿಸವರು ಪಿಕ್ಚರ್ದ ಪದ್ಯ ಒಳ್ಳೆ ಬಾರಿಸವರು ಬಕ್ಕ ಅವರಿಗೆ ಗೊತ್ತುಪ್ಪು ದಲ ಸುಳ್ಳು ಬಂದ್ಬಿಡತ್ತು ನೇಮಪನಗಳ ಅಕ್ಕಲ ಪಿಕ್ಚರ್ದ ಪದ್ಯನೇ ಬಾರಿಸೋರು ಮಾತಕ್ಕಲ ಪಿಕ್ಚರ್ದ ಪದ್ಯನೇ ಸಾಧ್ಯ ಬಾರಿಸವರು ಬಟ್ ಅಲ್ಪದ ಕ್ರಮನೇ ಅಂಚನೆ ಅಕ್ಕಲ ತಪ್ಪತ್ತು ಎಂಕಲ ಕ್ರಮ ಅಂಚ ಎಂಕಲಿಗೆ ಪಂಡ ಅವ್ರು ನೇಮಪ್ಪನಾಗ ಆತನ ಅಡ್ಡನಲ್ಲಿಗೆ ಆತನ ಸಾಧಕ ಇಂಚಿನ ಬಾರಿಸೋರು ಇಂಕಲ ಹಿರಿಯಕ್ಕಲು ಎನ್ನ ಅಮ್ಮೆರಿ ಇಂಚನೇ ಬಾರಿಸೋಡು ಆಯ್ಕೆ ಇಂಚಿಂಚನೇ ಬಾರಿಸೋಡು ನೇಮಪ್ಪನಾಗ ಇಂಚೆ ಬಾರಿಸೋಡು ಅಡ್ಡನಲಿಕೆಗೆ ಇಂಚೆ ಬಾರಿಸೋಡು ಆತನ ಒಂಜಿ ಸಿರಿನಲಿಕೆಗೆ ಇಂಚೆ ಬಾರಿಸೋಡು ಆತನ ಸಾಧಗಾನ ಇಂಚೆ ಬಾರಿಸೋಡು ಪಂದು ಎಂಕ್ಲೆ ಹಿರಿಯಕ್ಕಲು ಪಂದು ಕೊಡ್ತೀರಿ ಐನು ಬೂದಿ ಎಂಕ್ಲು ಇನ್ನೂ ಬಾರಿಸೋದು ಬೊಕ್ಕ ಎಂಕ್ಲು ಓಲು ಕೊಡಲ್ಲ ಕೂಟೋಡು ಪಿಕ್ಚರ್ದ ಪದ್ಯ ಭಾರಿ ಕಮ್ಮಿ ಎಂಕ್ಲು ಬಾರಿಸೋದು ಅವು ಅಭಿಮಾನಿನಕ್ಲು ಎಂಗ್ಲು ಕೇಳಿನಕ್ಲು ಒಂಜಿ ಬಾರ್ಸರಿ ನಕ್ಲ ಪರ್ಮಿಷನ್ ತೊಂದು ಬಾರ್ಸವುಡಾ ಅಂದ್ ಕೇಂದು ಅಗ್ಲು ಪಂಡೆರ್ನ ಮಾತ್ರ ಎಂಗ್ಲು ದೈವ ನಲಿಪಂದೆ ಬಣ್ಣ ಬಾಡೊಂದು ಇಪ್ಪುನಗ ಬಣ್ಣ ಬಾಡೊಂದು ಪುನಗ ಅಂತ ಗ್ಯಾಪ್ ಇಪ್ಪುನಗ ಖಾಲಿ ಸಭೆಕ್ಕೆ ಬಾಡದು ಖಾಲಿ ಸಭೆಕ್ಕೆ ಚಪ್ಪೆಪ್ಪು ಚೌಲಿ ಜನಕ್ಲು ಕೇನೇರು ಒಂಜಿ ಉಪ್ಪುನಕ್ಲು ಉಪ್ಪೇರು ಮತ್ತೆ ಇರ್ಲಕ್ಕ ಮಸ್ತ್ ಜನಕ್ಲು ಉಪ್ಪೇರು ಅಭಿಮಾನಿಲು ಅಕ್ಕಳು ಒಂದು ಪುನಃ ಒಂಚೂರು ಬಾರ್ಸಂಡ ಅಕ್ಲೆಲ್ಲ ಖುಷಿ ಆಪುನು ಎಂಕ್ಲೆಲ್ಲ ಒಂಚೂರು ಒಂದು ಆಪುನು ಅಂಚೆ ಅದು ಎಂಕ್ಲು ಐಕೋಸ್ಕರ ಬಾರ್ಸ ಬಾರ್ಸನಗ ಎಂಗ್ಲು ಪಿಕ್ಚರ್ ಸದ್ಯ ಬಾರ್ಸ ಉಂಡಲ್ಲ ಓಲ್ಲ ಅಕ್ಕಲ ಕೇಂದ್ಲ ಕ್ಲಾಸಿಕಲ್ ಕನೆಕ್ಷನ್ ಇತ್ತಿನ ಪಿಕ್ಚರ್ ಸದ್ಯ ಮಾತ್ರ ಬಾರ್ಸೋದು ಕ್ಲಾಸಿಕಲ್ ಕನೆಕ್ಷನ್ ಸಂಗೀತ ಲಿಂಕ್ ಅಂಚೆ ಮಾತ್ರ ಬಾರ್ಸನೆ ಬರ್ತದೆ ಈ ಪಿಕ್ಚರ್ದ ಪದ್ಯ ಈ ಬೇತ ಲವ್ ಸಾಂಗ್ಸ್ ಮಾತ್ರ ಬರ್ಪುಂಡು ಐನು ಇನ್ನು ಬಾರ್ಸೋದು ಎಂಗ್ಲು ಓಲ್ಲ ಕೂಟೋಡು ಐಕು ಐಟ್ಲ ನಾದಸ್ಸರು ವಾದ್ಯಡು ಭಾರಿ ಕಮ್ಮಿ ಅವಳ ಪಿಕ್ಚರ್ದ ಪದ್ಯ ಅಂದಂಡ ಕ್ಲಾಸಿಕಲ್ ಕನೆಕ್ಷನ್ ಇತ್ತಿನ ಅವಳ ಅಕ್ಕಲ ಪರ್ಮಿಷನ್ ತೊಗೊಂಡು ಅಕ್ಕಲು ಅಕ್ಕಲು
ಪಂಡೇರ್ನ ಒಂದೆರಡು ಒಂದು ಪಿಚ್ಚರ್ದ ಬಗ್ಗೆ ಉರುಪ್ಲೆ ಪಂಡೇರ್ನ ಮಾತ್ರ ಎಂಗ್ಲು ಬಾರಿಸೋನಿ ಈಜಿ ಎಂಗ್ಲು ಬಾರಿಸೋದು ಎಂಗ್ಲು ಕ್ಲಾಸಿಕಲೇ ಬಾರಿಸೋನಿ ಒಂಜ ದೇವರ ನಾಮನ ಭಕ್ತಿಗೀತೆನ ಅಥವಾ ಕ್ಲಾಸಿಕಲ ಇಂಚಿನೇ ಬಾರಿಸೋದು ಉಪ್ಪುನಿ ಅತ್ರ ಜನಪದ ಇಂಚಿನ ಬಾರಿಸೋದು ಉಪ್ಪು ಹೊರತದು ಬೇತೆ ಊಲೆಗ್ಲು ಬಾರಿಸೋಜ ಅಕ್ಕಲು ಬತ್ತಿ ಇಂಜಿಗೆ ಬಾರಿಸೋನಾಗ ಒಂದೆರಡು ಪಿಚ್ಚರ್ದ ಬಗ್ಗೆ ಬಾರಿಸಲ್ಲ ನಾನು ಪಂಡೇರ್ನ ಅಕ್ಕಲು ಪಂಡೇರ್ನ ಎಂಗ್ಲು ಪೋತುಂದ ಹೇಗನ್ನೆರೆ ಅಕ್ಕಲ್ ಎತ್ತಿ ಎಂಗ್ಲು ಪೋತುನಿ ಅಪ್ಪ ಅಕ್ಕಲ್ ಆಸೆ ಎಂಗ್ಲು ಈ ದೇರ್ಸೋ ಎಂಗ್ಲು ಕರ್ತವೆ ಐಕೋಸ್ಕರ ಅಂಚಾಲೇ ಎಂಗ್ಲು ಬಾರಿಸೋ ಉಂಡಲ್ಲ ಐ ಕ್ಲಾಸಿಕಲ್ ಟಚ್ ಇತ್ತು ಮಾತ್ರ ಬಾರಿಸೋದು ಲವ್ ಸಾಂಗ್ಸ್ ಅಂಚಿನ ಪೂರ ಪೋಸ್ಟರ್ ಉಳ ಬಾರಿಸೋ ಐಟ್ಲ ನಾದಸ್ಥಳ ಬಾರಿಸೋ ಉಂಡೆ ಎಂಕುಲು ಮಾತ್ರ ಬಾರ್ಸೈನೆಟ್ ಅಕ್ಕಲೇ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡು ಉದಾಹರಣೆ ಎಂಕುಲು ಆತ ಪುಗರು ಇರಗಲ್ಲ ದಾಯ ಬಂದ್ರೆ ಎಂಕುಲು ಐಕ ಆಪನೇ ಬಾರ್ಸ ಉಲ ಬಾರ್ಸೋದು ನೇವಪ್ಪನಾಗ ಒಂಜಿ ದೇವ ಅಜ್ಜ ದಿನಾಗ ಇಂಚಿಂಚಿನೇ ಬಾರ್ಸ ಉಂಡು ಉಪ್ಪುಂಡು ಶಾಸ್ತ್ರೀಯವಾದ ಎಂಕುಲು ಅಮ್ಮೇರು ಕಲ್ಪದ್ರು ನಾವು ಇಂಚಿನ ಆರ್ಲ ಅಂಚನೆ ಬಾರ್ಸೋದು ಆರ್ದಲ ಬೇತ ಬಾರ್ಸೋದು ಐನೇ ಎಂಕುಲು ಬಾರ್ಸೋದು ಹೊರತು ಬೇತ ಉಲ ಬಾರ್ಸೋದು ಪಿಕ್ಚರ್ದ ಬಗ್ಗೆ ಆ ಟೈಮ್ ಹುಡುಗರು ಎಂಕುಲು ಬಾರ್ಸೋದು ನಮ್ಮ ನಿತ್ತ ಮಜಲ್ಡ್ ನೇಮ ಅಪ್ಪನ ಪೊರ್ತುಡು ದೆಯ್ಯಂಗ್ಲೆ ಕೊಂಚ ಉಡುಕು ಬಲಿಯಿಂದ ಅಪ್ಪ ಈ ಉಡುಕು ಬಲಿ ತಪ್ಪಗೆ ಅಂತೂತೆ ಅಂಗಿದೆತ್ತದು ಇರ್ನ ಪಲೆ ಚಂದ್ರ ಅನ್ನೆ ಕಚ್ಚೆ ಬಾರ್ದು ಇವಾಗ ಆಯ್ತು ನೀವು ವಿಶೇಷತೆ ದಾದನ್ನ ವಿಶೇಷತೆ ಪಂಡೆ ಎನ್ನ ಅಜ್ಜರೇ ದುಂಬುರ್ದೆ ಅಂಚನೆ ಮಂತೊಂದು ಇತ್ತೀರಿ ಎಂಕ್ಲು ದುಂಬುದ್ದೆ ಅಜ್ಜರಿಗೆ ಜುಟ್ಟಿತ್ತು ಮಸ್ತ್ ಮಲ್ಲ ಜುಟ್ಟಿತ್ತರಿಗೆ ಅಜ್ಜರ ಅಮ್ಮೇರಿಗೆ ಜುಟ್ಟಿತ್ತು ಅಪಗನೇ ಯಾರು ಅವೇ ಟೈಮುಡು ಅಮ್ಮೇರಿಗ್ಲ ಒಂಥರ ಆವೇಶ ಆಯ್ಲಕ್ಕೆ ಒಂದಿತ್ತು ಆವೇಶ ಅವತ್ಲಿಕ್ಕೆ ಆಗುಂಟು ಎನ್ನ ಅಜ್ಜರಿಗಳು ಅಂಚನೆ ಎನ್ನ ಅಮ್ಮೇರಿಗಳು ಅಂಚನೆ ಅಂಕಲ ಇದಾಗಲು ಪಂತನೆ ಅಂಕ ನೆನಪು ಎಂಕಲ ಮಾಗಣದಕ್ಲ ಶೆಟ್ರನಕ್ಲ ಏತೋ ಜನ ಪನ್ಪೇರು ಗುತ್ತಿನಕ್ಲು ಮಾತು ಪನ್ಪೇರು ಓ ದೇವರ ಅಕ್ಕಲ ಒಂಜಿ ಅಸಾಧ್ಯ ಇತ್ತೆಲ್ಲ ಪನ್ಪೇರು ಎನ್ನ ಅಮ್ಮೇರಿಗಳು ಅಂಚನೆ ಎನ್ನ ಅಜ್ಜರಿಗಳು ಅಂಚನೆ ಆ ಸಮಯಡೆ ಅವು ಆತೊಂಜಿ ಇದು ಇತ್ತು ಸಂಬಂಧ ಆ ನೇಕುಲ ಈ ನಾಗಸ್ವರಗಳು ಆ ದೈವ ಬರ್ಪನ ಆ ಉಡುಕು ಬಲಿಕಲ ಆತ ಸಂಬಂಧ ಉಂಟು ಆ ಒಲಿಪನಗ ಆ ದೈವ ಆಕರ್ಷಣೆ ಆವಡು ಮೆಕ್ಕಲಿಗಳ ಅಂಚನೆ ಆಕರ್ಷಣೆ ಹೊಂದಿತ್ತು ಆ ಮಕ್ಕಳುಗಳ ಹೊಂದಿತ್ತು ಆ ಸಮಯ ಇವತ್ತು ಆತ ನೇಟ ಆ ಮೂಜಿ ಸುತ್ತು ಬಲಿ ಅನ್ನೇರೆ ಆ ಮೂಸುತ್ತಿನ ದರ್ಶನವೇ ಬರುಡು ಬಾಯಿ ದೆಪ್ಪೆರೆ ಉಸುಲ್ ದೆಪ್ಪೆರೆ ಬಣ್ಣ ಬಾಯಿದೆ ಉರ್ತೊಂದೇ ಅಂಚೆ ಬಾಸ ಒಂದು ಆ ಮೂಜಿ ಸುತ್ತು ಬಲಿಲ ಬಾರಿ ವಿಶೇಷ ಎಂಗ್ಲೆಡ್ ಉಡುಕು ಬಲಿ ಇಂದೇ ಕುದಾರ ಉಡುಕು ಬಲಿ ಈ ಸಜಿಪಡ ವಿಶೇಷನೇ ಅವೆ ಉಡುಕು ಬಲಿ ಉಡುಕು ಬಲಿ ಇನಿ ಉಡುಕು ಬಲಿ ಎಂಗ್ಲು ಬಕ್ಕೊಂದು ಕೆರೆನೆ ಮೋಸ ಅವುಲ ವಿಶೇಷ ಒಳಸರ್ಲ ವಿಶೇಷನೇ ವಿಶೇಷನೇ ಅಂಚಾದ ಆ ರೀತಿ ಎಂಕ್ಲ ದುಂಬುದಿ ಹಿರಿಯಾಕ್ಲದ್ದೇ ಅಂಚೆ ಬತ್ತೊಂದಿತ್ತು ಅಂಚ ಆ ಸಂಬಂಧ ಆ ದೇವುಗಳ ಎಂಕ್ಲಿಗಳ ಅಂಚಿನ ಸಂಬಂಧ ಅವು ಏತು ಬರ್ತು ಕಾಪಣ ಈ ಉಡುಕು ಬಲಿ ಪಂಡ ಮನದನಿ ಸುರುತಾನಿ ಒಳಸರಿ ಆಯ್ತ ಮನ ಆನಿ ಒಳಸರಿ ಆದ ಮೆಗ್ಗೆನೆಮ ಒಳಸರಿ ಆದ ಐದು ಕಾವಂದಾಗ ನಾಲ್ಕೈತಾಗ ನೇಮೋತ್ಸವದ ಆನಿದ ನೇಮ ಆಂಡ್ ಆಯ್ತ ಮನದಾನಿ ರಾತ್ರಿ ಪಲಯ ನೇಮಗು ಕೆರೆ ನೇಮೋತ್ಸವ ಸುರುತ ಕೆರೆ ನೇಮೋತ್ಸವ ಪಲಯ ನೇಮ ಅವು ರಾತ್ರಿ ಆಪು ಅವು ಅದು ಮನದಾನಿ ಪಗಿಲ್ಡು ಈ ಮೆಗ್ಗೆ ನೇಮ ಐಕ್ ಈ ಮೆಗ್ಗೆ ನೇಮಗೂ ತಿರ್ತು ಕೆರೆಗೆ ಹೋದು ಕೆರೆ ನೇಮೋತ್ಸವ ಬರ್ತದೆ ಉಲಾಯಿ ಬತ್ತು ಒಂಜಿ ಗುತ್ತಿನಕ್ಲಿ ಪುರುವಂತೆ ಗೂಲೆ ಪುರ ಸಮರ್ಪಣೆ ಮಂತದ್ದು ಐದೋಕ ಅವು ಒಂದು 2-3 ಸತ್ತು ಬಲಿಂಚನೆ ಮಿತ್ತು ಪೋರಾಯದು ಒಂದು ಐದೋಕ ಬತ್ತ ಐದೋಕ ಶುರು ಮಾಡ್ತಾರೆ ಐದೋಕ ಶುರುಟು ಒಂದು ಸ್ಯಾಕ್ಸಫೋನ್ ವಾದ್ಯದ ನಾದಸ್ವರದಾರ ಅಕ್ಲಿ ಮದಿಮಾಲೆ ಬಲಿ ಶುರುತ ಮದಿಮಾಲೆ ಬಲಿ ನಾದಸ್ವರದಕ್ಲಿ ಮದಿಮಾಲೆ ಬಲಿ ಐದೋಕ ಇದು ನೆಕ್ಸ್ಟ್ ಸ್ಯಾಕ್ಸಫೋನ್ ದಕ್ಲಿಗೆ ಒಂಜಿ ಮೂಜಿ ಸುತ್ತು ಬಲಿ ಸ್ಯಾಕ್ಸಫೋನ್ ಐದೋಕ ನೆಕ್ಸ್ಟ್ ಬ್ಯಾಂಡ್ ದಕ್ಲಿಗೆ ಐದೋಕ ನೆಕ್ಸ್ಟ್ ಲಾಸ್ಟಿಗೆ ಉಡುಕು ಬಲಿ ಆ ಉಡುಕು ಬಲಿ ಅವು ಐದೋಕ ಅಪಗ ಅಂದು ಐದು ನನ್ನೆಲ್ಲ ಐತೆ ಕಚ್ಚೆ ಪಾಡ್ದು ಎರಡೇ ರೀತಿ ಮಂತೊಂದುಲ್ಲೇರು ಮಂತೊಂದುಲ್ಲೆ ಮಾತ ಸೇರ್ದು ಈರ್ನ ಸುದೀರ್ಘವಾಯಿನ ಚಿತ್ರ ಈ ಕಲಾ ಜೀವನಡು ಈ ಸೇವೆದ ಈರ್ನ ವೃತ್ತಿ ಜೀವನ ಆದಿಪ್ಪು ವೃತ್ತಿಯಿಂದ ಪಣಿಯರಿಜ್ಜಿ ದೈವಾರಾಧನೆ ಏರ್ನಲ್ಲ ವೃತ್ತಿ ಹತ್ತು ದೈವಾರಾಧನೆ ಚಾಕಿರಿ ಆ ಚಾಕಿರಿಗಿತೆ ಎಂಕೀತು ಕೊರ್ಲೆ ನೇರ್ಲ ಪಣಿಯರಿಜ್ಜಿ ಅಂಚನಿಗಳು ಪನ್ನಕ್ಕುಲ್ಲ ಹತ್ತು ಕೊರ್ನೇನು ದೆತ್ತೊಂದು ಐಕ ಸರಿಯಾದ ನಮ್ಮ ಬದುಕಿನಕ್ಲು ಮಾಂತೇರ್ಲ ಈ ಈರ್ನ ಈತು ಸುದೀರ್ಘವಾಯಿನ ಚಿತ್ರ ಈರ್ನ ಈ ಚಾಕಿರಿದ ಜೀವನೊಡಣ್ಣ ಈರು ಸುರೂಕಾದ ಒಂಜಿ ನಾಗಸ್ವರ ಬಾರ್ಸಾಯಿನ ಈರು ಒರಿಯೇ ಪೋದು ಇಂಡಿಪೆಂಡೆಂಟ್ ಆದ ಅವು ಓಲು ನಾನು ಸಾಧಾರಣ ಎಂಕ್ಲು 1963 ಯಾನು ಪುಟ್ಟದ್ದು 63ನೇ ಇಸ್ವಿ ಐದು ಸೆಕೆಂಡ್ PUC ಪೂರ ಕಲ್ತದ್ದು ಸೆಕೆಂಡ್ PUC ಬಿಟ್ಟು ಶಾಲೆ ಬರುತ್ತೆ 84ನೇ ಇಸ್ವಿ 81ನೇ ಇಸ್ವಿದು ಮುಟ್ಟ ಶಾಲೆ ಪೋಯ ಐದು ಪೋದ 5 ವರ್ಷ ಕಲ್ತದ್ದು 86ನೇ ಇಸ್ವಿ ಬುಕ್ಕ ಸುರುಪತ್ತಿ ನಾನು ಎನ್ನ ಈ ವೃತ್ತಿ ಜೀವನ 10 ವರ್ಷದ ಬುಕ್ಕ ಎನ್ನ ಅನುಭವ ಉಂಟು ಎಂಟು 10 ವರ್ಷದ ಬುಕ್ಕ ಅನುಭವ ಉಂಟು ಐದು ನಾನು ಫಸ್ಟ್ ಪ್ರಥಮವಾದ ಸೇವೆ ಮಲ್ತೀನಿ ಅಂತ ಪವನಲ್ಲಿ ಹಪ್ಪೆನವಲ್ಲಿ ಅಲ್ಪನೆ ಮಾಡ್ತೀನಿ ಪ್ರಥಮವಾದ ಸೇವೆ ಮಂತ್ರಿ ಅಂತ ಅಪ್ಪೆನವಲ್ಲಿ ಎಂಕ್ಲು ಇತ್ತಲೇ ಎನ್ನ ಶಿಷ್ಯ ಎಂಕ್ ಮಸ್ತ್ ಜನ ಶಿಷ್ಯನಾಗಲೇರು ಮಸ್ತ್ ಜನ ಶಿಷ್ಯನಾಗಲು ಅವಳು ಬೇಲೆ ಮಂತು ದೇವ್ರ ಎಡ್ಡೆ ಪುಡುಲ್ಲೇರು ಪುರ್ನುಡುಲ್ಲೇರು ಅಕಲ ಊರುಡು
ಮಕ್ಕಳ ಊರು ಮಲಮಲ್ಲ ಸೇರಿಗಾರೆ ಅದು ಅಂದ ಅವು ಎಂಕ್ಲ ಶಿಷ್ಯನಕ್ಲು ಬಂದು ಎಂಕ್ಲು ಒಂಜಿ ಅಕ್ಲೆಲ್ಲ ಎನ್ನ ಬಗ್ಗೆ ಆತಿ ಅವೇ ಭಾವನೆ ಉಂಡು ಎಡ್ಡೆ ಪುಡ್ಲು ಅಂಚೆ ಅದು ಅಕ್ಕಲ್ ಕಲ್ತದ ಪೂರ ಎಡ್ಡೆ ಪುಡ್ತು ಉಳ್ಳೇರು ಅಂಚೆ ಎಂಕ್ 5 ಒಕ್ಕ ಎನ್ನ ಜೀವನ ಪ್ರಥಮವಾದ ಬಾರಿಸೋದನ್ನೇ ಅವಲಿ ಏನು ಎನ್ನ ಪನದಲ್ಲಿ ಅಪ್ಪನ ಇತ್ತಲ್ಲ ಅಂಚನೆ ಆ ಎನ್ನ ಮೊಟ್ಟಿಗೆ ಕಲ್ತೊಂದು ಶಿಷ್ಯನಕ್ಲೆಲ್ಲ ಅಂಚನೆ ಯಾನು ಇಲ್ಲಲ್ಲಿ ಕಲ್ಪದು ಅಕ್ಲು ಒಂಜು 5 ವರ್ಷ ಎನ್ನ ಇಲ್ಲೆಲ್ಲ ಕುಲ್ದು ಕಲ್ತನಕಲು ಅಂದ್ ಯಾನು ಕುಲ್ಲದೆ ಕಲ್ಪದ ಅಂಚೆ ಅದು ಅಕ್ಲೆಗಳು ಅಂಚನೆ ಒಂಜಿ ವರ್ಷ ಅಕ್ಲೆ ಸಾಧಾರಣ ಉರುಪಿನಕ್ಲೆ ಅದು ಮಂತದ್ದು ಸುಟ್ಟು ಕಡಪುಂಡಿ ಪನದಲ್ಲಿ ದ್ಯಾಂಡ್ ಅವಳು ಪ್ರಾಕ್ಟಿಕಲ್ ತಿಕ್ಕು ನನ್ನೆರೆ ಅರ್ಥ ನೆನೆರೆ ನಾವು ಮೂಜಿ ಕೋಲಾಪುರು 4 ಕೋಲಗ ಆಯ್ತು ಪ್ರತಿ ಒಂಜ ತಿಕ್ಕು ದರ್ಶನ ಬರ್ಪಾರ ತಿಕ್ಕೊಂಡು ಧೂಪಗ ಬಾರ್ಸನಗ ಇಂಚ ಕಾಲಿಂಚು ವಾದ್ಯ ಅವು ತಿಕ್ಕೊಂಡು 5 ಒಕ್ಕ ನೇಮಪವನ ತಿಕ್ಕೊಂಡು ಅವು ಮಾತಲ್ಲ ಅಲ್ಪ ಒಂಜಿ ಈ ಕಾಲಿ ನಮ್ಮ ಇಲ್ಲಲ್ಲಿ ಪ್ರಾಕ್ಟೀಸ್ ಮಾಡ್ಬೇಕಲ್ಲ ಅವ್ಳು ಪ್ರಾಕ್ಟಿಕಲ್ ಆದ ತಿಕ್ಕುದಿಕ್ಕಲ್ಲ ವ್ಯತ್ಯಾಸ ಜಾಸ್ತಿ ಅವ್ರು ಬಂದು ಬುಟ್ಟು ಮಾತೊಪ್ಪು ಅಂತಲ್ಲ ಹಿಮ್ಮೇಳಪ್ಪು ಅಂಚೆ ಪ್ರತಿ ಜನಕ್ಕೆ ನಾಡೆ ಕಡಪುಂಟು ಒಂಜು ವರ್ಷ ರೆಡಿ ಮಲ್ಪೇಡೆ ಕಡಪುಂಟು ಅಕ್ಕಳಿಗೆ ಮುಲ್ಪ ಪಾಯನ ಕಲ್ಪ ಇದೆ ಅಲ್ಪ ಪೂದ ಅಕ್ಕಳಿಗೆ ಪ್ರಾಕ್ಟಿಕಲ್ ಅದು ಮಲ್ಪೇಡ್ತಿಕ್ಕು ಅವು ಅಕ್ಕಳಿಗೆ ಸರಿ ಅಭ್ಯಾಸ ಆಗ್ತದೆ ಕರೆಕ್ಟ್ ಆಗ್ತದೆ ಬೊಕ್ಕೊಂಜಿ ಇತ್ತ ಒರಿ ನರಮಾಣ್ಯಗ್ಲ ಒಂಜಿ ಆಯನ ಜೀವನೋಡು ಮರಪೆರ ಆವಂದಿನ ಒಂಜಿ ಕೆಲವು ವಿಷಯಗಳು ಇಪ್ಪು ಐಟ್ ಮಸ್ತ್ ಇಪ್ಪು ಐಟ್ ಕೆಲವು ಪ್ರಾಮುಖ್ಯತೆ ಇಪ್ಪುನು ಇರ್ನ ಜೀವನೋಡು ಮರಪೆರ ಆವಂದಿನ ಅಂದ್ ಬಂಡದು ಈ ನಾಗಸ್ವರದ ವಿಷಯ ಆದಿಪ್ಪು ಇರ್ನ ಈ ಚಾಕಿರದ ವಿಷಯ ಆದಿಪ್ಪು ಓವು ಮರಪೆರ ಆವಂದಿನ ಅಂತ ಬಂದ ಒಂಜಿ ಸರ್ತಿ ನಾನು ನಮ್ಮ ಸುಜೀರ ದೇವಸ್ಥಾನಕ್ಕೆ ಒಂಜಿ ಸೇವೆಗೆ ಹೋದಿದ್ದೆ ಹೋದಿಪ್ಪನಾಗ ಅವಳು ಒಂಜಿ ಸೇವೆ ಮಂತ್ನಾಗ ದಾದಾ ಒಂಥರ ಇಂಕು ದೇವರಿಗೆ ಒಂದು ಅರಸುಲಿಗೆ ಎದುರು ಸುತ್ತು ಬಂದು ಮಂತ್ಕೊಂಡು ಉಪ್ಪನಾಗ ದಾದಾ ಒಂಥರ ಮರ್ಕಾಯಿಲೆ ಕಾಣಕ್ಕೆ ಒಂಥರ ಸತ್ಯನೇ ಉತ್ಪ್ರೇಕ್ಷೆ ಮರ್ಕಾಯಿಲೆ ಕಾಣಕ್ಕೆ ದಾದನ ಒಂಥರ ಇಂಚಿನ ಮಾಡಿ ಒಂಚೂರು ಅಂದ್ರೆ ಏನೋ ಆ ಟೈಮ್ ಆ ಕೆಲಸ ಹೋಗ್ಕೋ ಟೈಮಲ್ಲಿ ಆಮೇಲೆ ಮದುವೆ ವಂಶದಲ್ಲ ತಿಂತಿದ್ದು ಶುದ್ಧವಾದ ಓಡಾಡ್ತಿದ್ವಿ ಸತ್ತೊಂದು ಚಾಕರಿ ಮಲ್ಪಲಿಂದು ಇದ್ದಾರೆ ಶುದ್ಧವಾದ ಉಪ್ಪು ಅಂಚದ ಆ ಟೈಮ್ ದಾದ ಆತಂದು ಏನಪ್ಪನೇ ಒಂಚೂರು ಹೆಂಗೆ ಒಂಚೂರು ತರತಿರ್ಲಿಕ್ಕೆ ಅಥವಾ ಒಂಜಿ ದುವಾಯ್ಲಿಕ್ಕೆ ಆತನ ಅವು ಎಜ್ಜಿನ ಆತನ ಬಂದು ಯಾನು ಪನೆ ಫಲ್ಪಡೆ ಎಂತ ಮನಸ್ಸು ಅನುಭವ ಆಯನೇ ಇಲ್ಲ ಅಂಚೆ ಅವು ಎಂಚಿನ ಹೆಂಗೆ ಗೊತ್ತಿದ್ವಿ ಅಂಚಿನ ಪನೆ ಅವು ಆತನ ಒಟ್ರಸಿ ಹೆಚ್ಚಿನ ಗೊತ್ತಿದ್ವಿ ಅಲ್ಲ ಇತ್ತಲ್ಲ ಆ ದೈವದ ಚಾಕರಿ ಪೊರ್ಲುಡು ಬಂತೊಂದುಲ್ಲ ಅಂಚೆ ಮಾತಾಡಿಕ್ಲ ಮಸ್ತಿಂದು ಮಲ್ಪ ಕಾವಂದ ಕನಪಾಡಿಡ್ಲ ಮಲ್ಪ ಕನಪಾಡಿ ಎನ್ನ ಅಮ್ಮೇರು ಪೋಯ್ಬಕ್ಕ ಯಾನೆ ಅಮ್ಮೇರ್ನ ಬುಡಿಬಕ್ಕ ಯಾನೆ ಚಾಕರಿ ಕನಪಾಡಿ ದೇವ ಕನಪಾಡಿ ಕಾವಂದು ಇದು ಗೊತ್ತಿಲ್ಲ ಕನಪಾಡಿ ಬೈದರ ತಡಿ ಅವ್ರದ್ದು ಬೇಲಂಚೆ ಅವು ದೈವನ ಕಾವಂದ್ರಲ್ಲ ದೇವಿರ್ಲಕ್ಕನ ದೈವ ಕಾವಂದೆ ಬಂದ ನಿಜವಾದ ದೈವ ಬಂದು ದೇವಿರ ಆತೆ ಶಕ್ತಿಲುಂಡು ಆತೆ ಕಾರ್ಬಾರ್ಲುಂಡು ಅಂಚಿನ ಒಂಜಿ ಶಕ್ತಿದ ಜಾಗವು ಅವಳು ಒಂಜಿ ಎಂಕ್ಲು ಅವಳು ಈ ಸಜಿಪಡು ಪವನದ ಎಳ್ಳುಪುರ ಎಂಕ್ಲು ಸೇವೆ ಮಲ್ಕೊಂಡು ಎಂಕ್ಲಿಗೆ ಒಂಜಿ ಎಂಕ್ಲು ಭಾಗ್ಯ ಖಂಡಿತ ನಿಜವಾದ ಭಾಗ್ಯ ಏನಿಲ್ಲ ತಿಕ್ಕು ಜಿತೆ ಪವನದ ಎಳ್ಳುಪೋದು ಒಂಜಿ ಅಲ್ಲಿ ಉರುಪುಂಡು ಎಂಕ್ಲು ಕಡಪಡ್ಡ ಮಾತ್ರ ಉರುಪುಲೆಕ್ಕ ಅವ್ರು ಉರುಪುಲಿ ಬಣ್ಣ ಒಂಜಿ ಎಂಕ್ಲು ಸೌಭಾಗ್ಯ ಅಂಚನೆ ಕಮ್ಮ ಸಜಿಪಡ್ಲ ಅಂಚನೆ ಅಂಚನೆ ಅವಳು ಕಡಪಾಡಿಲ್ಲ ಅಂಚನೆ ಎಂಕ್ಲು ಸೇವೆ ಮಾಡಿದ ಸೌಭಾಗ್ಯ ಅವು ಅಲ್ಪದ ಮೂರ್ತಿ ನೀರು ಒಂಜಿ ಪೂಲೆನ್ನರೆ ಮುಗ ఆయన పూనగుండొచ్చు శక్తి దక్కుని మూర్తి అంచిన మూర్తి అంతే తలుపు అంచిన మూర్తి ఒళ్ళైతే ಭಯಂಕರ ಶಕ್ತಿವಂತ ಕನಪಾಡ್ದ ಕಾವಲ ಅವಳು ಆವರವನ್ನು ಕೈಕೊಂಡು ಹುಲ್ಲು ಅವಳು ಎಂಚಿನ ಗೊತ್ತು ನನಗೆ ಎಂಕ್ಲು ಸಾಧಾರಣ ಗಗ್ಗರದಿಚ್ಚಿಂದು ಉಪ್ಪಿನ ಒಂಜಿ ಅರ್ಧ ಗಂಟೆ ಅರ್ಧನೇ ಗಂಟೆ ಅರ್ಧ ಗಂಟೆ ಗಗ್ಗರದಿಚ್ಚ ಅಂಡ 5 ಬೊಕ್ಕ ಈಗಿನ ನೇಮ ದೆಚ್ಚಿಗೆ ಒಂಜಿ ಧೂಪ ಅದು ಅವರ ಮಾನಚಿಲಿ ಒಂಚೂರು ಮಾನಚಿಲನ ಸುತ್ತಿ ಪಾಡಂಡ ಇಡೀ 14 ಸುತ್ತು ಬಂದು ಪೂರಾ ಅದು ಈ ಕಂಚಿಲ್ದ ಬಾಲಿ ಪೂರಾ ಅದು ಅಕ್ಲಿಗೆ ಪ್ರಸಾದ ಕೊಡ್ದು ಅಕ್ಕಲ ಪೂರ ಈ ಕಂಚಿಲ್ದ ಬಾಲಿ ಸುತ್ತ ಅದು ಅಕ್ಲಿಗೆ ಪ್ರಸಾದ ಕೊಡ್ದು 5 ಮಾತ ಬೇಲೆ ಅದು ಮುಗಜ ಆದ ಅದಕ್ಕೆ ಒಂಜಿ ದೇವರ ಪುಡ್ಡಿ ಆಡು ಒಂಚಿ ಕೈ ಮುಗಿದು ಹೂತದ್ನೆ ಮದಿಮಾಲೆ ಬಲಿತಲಕ್ಕೆ ಉರುಪುನೆ ಬಟ್ ಅವು ಇದು ದೇವರ ಪುಡ್ಡಿ ಆಡು ಒಂಚಿ ಪೋಯರು ಜೋದು ನಂಗೆ 5 ದೇವರ ಪುಡ್ಡಿ ಅಡ್ಡ ಆದ್ಬೇಕ ದೇವ ಸಂತೋಷ ನಲಿಪುಣು ಉಜ್ಜಿ ಭಾರಿ ವಿಶೇಷ ಅದು ಯಾವರ ಯಾನ್ ಯಾವರ ಕೈಕೋನೆ ಪಂಡಿತು ಯಾನ್ ಆವರದು ತೋನುವೆ ಪಂಪ ಸಂತೋಷ ದೈವ ನಲಿಪುಣಿ ಅಂದರೆ ಐಕೊಂಚ ಬೇತೇನೆ ನಮ್ಮೇರು ಮಾತಾ ಇದು ಉರ್ತು ಐಕೊಂಚ ಬೇತೇನೆ ಅವು ಈತೀರು ಶೇಖರ ಡಕ್ಕೆಂಡೆಲ್ಲ ಗೊತ್ತು ಲೋಕಾಯ ಡಕ್ಕೆಂಡೆಲ್ಲ ಗೊತ್ತು ಲೋಕಾಯ ತಿಂಡಿ ಶೇಖರ ಡಕ್ಕೆಂಡ ಕಂಪ್ಲೇಂಟ್ ಗೊತ್ತಾಯ್ಕೆ ಅಕ್ಕಲಿ ಆ ಟೈಮ್ ಅವ್ರ ಕೈ ಕಾಪನೇ ಉರ್ಪು ನಮ್ಮೇರಿದ್ದು ಬೈದ
ಅವು ದೈವ ಸಂತೋಷ ನಲಿಪೇರುಂಡಿ ಅಂತೆ ಅವರ ಒಂಚ ಪಣದು ನಲಿಪೇರು ಅವು ಒಂದು ವಿಶೇಷವಾಗಿ ಅಲ್ಪದ ಏನೇ ಮಾಡ ಅವು ಯಾರು ಓಲ್ಲ ಅಂಚಿನ ಕ್ರಮ ತೂತು ಅಂಚಿನ ಕ್ರಮ ಬೇತಿ ಸಂತೋಷ ನಲಿಪಣ ಐದೊಕ್ಕ ಮೂಲೆ ಮೂಲೆ ಬಲಿಪಣ ಅವಳು ನೇಮಲ ಮನ್ಪೇರು ಮಕ್ಕಳು ನಿಜವಾದ ನೆರೆ ಅಸಾಧ್ಯ ಅಲ್ತ ನೇಮಲ ದಾದಬಣ್ಣ ಆತಿ ಬಂಗು ಈತ ಪೊರ್ತು ಈತ ಸಂತೋಷ ನಲಿಪಣ ಅದು ಐದು ಒಕ್ಕ ಮುಂಡು ಬುರ್ದ ಆವರ ಸದನ ಅರ್ಧ ಗಂಟೆ ಆವರ ಅದು ಲಕ್ಕದು ಇದು ಅದು ಐದು ಒಕ್ಕ ಎದುರು ಬರ್ತುಂಟು ಕಟ್ಟು ಲೆಪ್ಪೆರೆ ಉಂಟು ಇಂಕು ವಾದ್ಯ ಉಂಟೇರೆ ಇದು ಏಪ ಸುರುಟ್ಟು ಇಂಕು ಬಂಡರದ ಒಂದು ಮಾನಚಿಲು ಪಾಂಡ ಸುತ್ತಿ ಆತನ ಸಾಧಾರಣ ಕಮ್ಮೆಲ್ಲ 2.5 ಗಂಟೆ ಸುತ್ತಿ ಉಂಟೇರೆ ಕಂಟಿನ್ಯೂಸ್ ವಾದ್ಯ ಕಂಟಿನ್ಯೂಸ್ ವಾದ್ಯ ಆತ ಪೂರ್ತು ವಾದ್ಯ ಐದಕ್ಕೆ ಒಂದು 1/4 ಗಂಟೆ 10-20 ನಿಮಿಷ ರೆಸ್ಟ್ ಐದಕ್ಕೆ ಪೇತಿ ಇತ್ತು ಜತ್ತನೆ ಕೆರಕ್ಕೆ ಜತ್ತೆ ఒక ಪಿರ ಅಂಚನೆ ಪಿರ ಕೆರನೆ ಮಾದು ಬಲಿ ಅದು ಪಿರ ಮಿತ್ತು ಬತ್ತು ದೇವ ಇತ್ತು ಒಂದಿವಕ್ಕ ಏಕಲಿ ಐದು ಕೊಂಚ ಸೂರ್ಯೋದಯ ರಾತ್ರಿ ಸುರಾಯಿನ ಜವಾದಂಡೆ ದಾದವಂಡೆ ಎಂಕಲ್ ಮಲ್ಪುನ ಬಗ್ಗೆ ಎಂಕಲ್ ಪಲ್ಪೂಜ ಇತ್ತೆ ಎಂಕಲ್ ಆತ ಬೇಲೆ ಇಜ್ಜವಲು ಆತ ತುಂಬುದ ಸುರುಟು ಎಂಕಲ್ ಹಿರಿಯಾಕಲ್ ಮಂತನ ಬೇರೆ ದಾತಿ ಇತ್ತೆ ಆತ ಬೇಲೆ ಇಜ್ಜಿ ದುಂಬುದಾಕಲು ಎನ್ನ ಅಮ್ಮೇರು ಉಪನಪುರ ಮಂತ್ರ ಮಂಜು ಅಜ್ಜಿ ಇருந்து ಲೋಕ ಎನ್ನ ಅಮ್ಮೇರು ಕಟ್ಟುವಂತೀನಿ ಲೋಕ ನಮ್ಮೇರು ಮಂಜು ಅಜ್ಜಿ ಇருந்து ಆತ ಕ್ರಮನೇ ಅಪಗ ಎನ್ನ ಅಮ್ಮೇರ್ಲ ಬಾರಿಸ ಅಲ್ಪ ಸೇವೆ ಮಂತಂದಿನಾರು ಅಪಗದ ಒಂಜಿ ನೇಮದ ಕ್ರಮ ಪಂಡ ಆತು ಬಂಗ ಇತ್ತೇಜಿ ಅಪಗ ಆತುಂದು ಇತ್ತು ಆತ ಪ್ರಾಮಾಣಿಕವಾದ ಎನ್ನ ಅಮ್ಮೇರು ಕೆಲಸ ಮಂತ ಮಂಜು ಅಜ್ಜಿ ಇರಲ್ಲ ಅಂಚೇನಿ ಯಾರಲ್ಲ ಭಾರಿ ಪ್ರಾಮಾಣಿಕ ಮನುಷ್ಯ ಎಡ್ಡೆಡು ಕೆಲಸ ಮಂತ ಅಂಚೆ ಪುರ ಜಾಗರಣೆಗಳು ಮಸ್ತ್ ಕೆಲಸ ಮಂತದ ಇತ್ತ ಮನ್ಪೋ ಮಲ್ಪನೆ ಎಂಕ್ಲೆ ಒಂಜಿ ಮನಸ್ಸು ಸೌಭಾಗ್ಯ ಎಂಕ್ಲೆ ಮನಸ್ಸು ದೇವರ ಅಲ್ಪ ಎಂಕ್ಲು ಸೇವೆ ಮಲ್ಪೋತ್ತ ಎಂಕ್ಲು ಮಲ್ಪತ್ತ ಏರಗ್ಲ ಉಜ್ಜಿ ಎಂಕು ಜೊತೆ ಎಂಗ್ಲತೆ ಪ್ರತಿ ಒಂಜೆಕ್ಲತ್ತ ಸಜೀಪ ಕನಪಾಡಿ ನನಗ ನೇಮ ಕಟ್ಟಿನಕ್ಲು ಸಜಿಪದಕ್ಲು ಅಲ್ಪದ ಮೂಲೆ ಕನಪಾಡದ ಕಾವಂದನ ಮೂಲೆ ಸಜಿಪದಾರು ಇತ್ತಂದು ಅಲ್ಪದ ಕಾವಂದನ ಒಂದು ಮಾನಿ ದರ್ಶನದಾರು 6 ಮುಲ್ಪದ ಸಜಿಪದಾರು ಐದಕ್ಕೆ ವಾದ್ಯದ ಎಂಕು ಸಜಿಪದಕ್ಲು ಇತ್ತು ಜಲ್ಲ ಅಲ್ಪ ಸಜಿಪದಕ್ಲೇ ಬೇರೆ ಅವಜ್ಜಿ ಎಂಕ್ಲು ಸೌಭಾಗ್ಯ ದುಂಬುದ ದೈವಾರಾಧನೆಗಳ ಇತ್ತದ ದೈವಾರಾಧನೆಗಳ ಎತ್ತ ವ್ಯತ್ಯಾಸ ಉಂಟು ಅವು ಕಾಲದ ಚಕ್ರ ಉರುಳೊಂದು ಪೊಯ್ಲೆಕ್ಕನೆ ಬದಲಾವಣೆ ಕೆಲವು ಅನಿವಾರ್ಯ ಕೆಲವು ಐತಾತೆಗೆ ಆಪುಂಡು ಕೆಲವು ನಮ್ಮ ಸ್ವ ಇಚ್ಛೆಡ್ ಆಪುಂಡು ಅವುಲ ತಪ್ಪತ್ತು ಅಂಡ ಎಡ್ಡೆ ರೀತಿಯ ಬದಲಾವಣೆ ಏಪಾಲ ಅಗತ್ಯನೇ ಏಪಾಲ ನರಮಣಿ ದುಂಬು ಪ್ರತಿಯೂರಿಲ ಬಡಪತ್ತದಿತ್ತು ಇತ್ತೆ ಪ್ರತಿಯೂರಿಯಾಗಲೂ ನೀನು ನೆಮ್ಮದಿದ ಜೀವನ ಉಂಡು ಅವು ಏಪಾಲ ತಪ್ಪತ್ತು ಅಂಡ ಆ ನೆಮ್ಮದಿ ಹಿಡ್ದವರ ಅಹಂಕಾರ ಬರ್ರೆ ಬಲ್ಲಿ ಅವು ತಪ್ಪು ಹೇಳ್ದಾರ ಯಾನು ಈ ಪ್ರಶ್ನೆ ಕೇಂದ್ರೆ ಕಾರಣ ಪಂಡ ಈರ್ನ ಅಮ್ಮೇರ್ನ ಕಾಲ ತುಯಿನಾರು ಈರ್ನ ಪಲಯ ನಕಲ್ನೊಟ್ಟಿಗೆ ಲೋಕ ತಿರ್ಗಿನಾರು ಅಪ್ಪಗನೇ ಈ ನೇಮ ಜಾತ್ರೆ ಅಂಕ ಆಯನಂದು ತುಯಿನಾರು ಈರ್ನ ಸರ್ವೀಸ್ಡ್ ಈರ್ ಚಾಕರಿ ಮಲ್ತಿನಾರು ನನತ್ತೆ ಬಗ್ಗೆ ಅಂದಾಜಿತ್ತಿನಾರು ನನತ್ತಕ್ಕಳು ಎನ್ನ ಪ್ರಾಯದಕ್ಕಳು ಚಾಕರಿದಕ್ಕಳು ಒವೇ ವರ್ಗದಕ್ಕಳು ಅದಿಪ್ಪು ನನತ್ತಕ್ಕಳು ಅಕ್ಕಳು ಎಂಚ ಬದುಕುಡು ಗಣೇಶಣ್ಣ ನನತ್ತಕ್ಲೆಗೆ ದಾದ ಬೋಡು ಅವನಂಜೀರು ದಯಮಾಡ್ತದೆ ಹಿರಿಯರಾದ ಈರು ತೆರಿಪೋಡು ಒಂಜಿ ಅಲ್ಪ ಎಂಕುಲು ನಡತ ಒಂದಿತ್ತನ ಎಂಕಲ ಹಿರಿಯಾಕ್ಲೆ ಅಂತ ಊದಿ ಎಂಕುಲು ನಡ್ತದೆ ಅಂಚೆ ನನದ ತುಪ್ಪದಾಕಲು ಒಂಜಿ ಈ ಕೆಲಸ ಅನ್ನರೆ ಎಂಕುಲು ಒಂಜಿ ದೈವದ ಚಾಕರಿ ಮನ್ಪುನಕಲು ನಿಜವಾದ ಎಂಕುಲು ಒಂಜಿ ಎಡ್ಡ ಶುದ್ಧಾಚಾರ ಉಪ್ಪುಡು ಈ ಕೆಲವು ಚಾಕರಿ ಮನ್ಪುನಕಲು ನಮ್ಮ ಪೋಯಿನವಳು ಈ ಪನಿ ದೊತ್ತೊಂದು ಮಲ್ಪರೆ ಬಲ್ಲಿ ಯಾನ ಪಲ್ಪ ಎಂಕುಲು ಆಯ್ನ ಆತು ಜಾಗೃತೆಡು ಆ ದೈವ ಒಂಜಿ ಟಿಗಿರಿ ಎಡ್ಡೆ ನಮ್ಮ ಜಾಗದ ಕೆಲಸ ಮನ್ಪುಂಡ ನಮ್ಮಲ ಅವಂತೆ ಶುದ್ಧವಾದು ನಮ್ಮ ಆತ್ಮಲ ಶುದ್ಧಪಡು ನಮ್ಮ ಕೆಲಸಲ ಶುದ್ಧವಾದು ಶರೀರಲ ಶುದ್ಧಪಡು ಅಂಚೆ ಶುದ್ಧವಾದ ಒಂಜಿ ಓಲ ಪೋಯಿನವಳು ದಾಲ ರಿಸ್ಕ್ ದೊತ್ತರಂತೆ ಪಂಡ ಬೇತ ದಾದಾಲ ಪೂದಾರ್ ಬರ್ರವಲ್ಲಿ ಇತ್ತದ ಜವನೀರ್ ನೀರಿಗೆ ಗೊತ್ತು ನಾನು ಪಂಪುಜಿ ಅಂಚೆ ಪೂರ ಉಪ್ಪುಡು ಅವು ಪೂರ ಮಾತನ್ನು ಬುಡ್ದು ಎರಡು ರೀತಿ ಪೋಯಿನವಳು ಆ ದೈವದ ಮಿತ್ತು ಭಕ್ತಿ ದೀದು ದೈವದ ಮಿತ್ತು ಭಕ್ತಿ ದೀದು ನಮ್ಮ ಪೊರ್ಲುಡು ಚಾಕರಿ ಮಲ್ಪೋಡು ಬೊಕ್ಕ ಮನಸ್ಸು ಒಂಜಿ ಶುದ್ಧವಾದ ದೈವದ ಮಿತ್ತು ದಾಲ ವಂಚನೆ ಇಜ್ಜದೇ ಬೆಲೆ ಮಲ್ಪೋಡು ಮನಸ್ಸು ದಾಲ ವಂಚನೆ ಅಥವಾ ಪಾತ್ರ ನಮ್ಮ ಒಂಜಿ ದೈವಲಗಿತ್ತೆ ಎಂಕ ಏರ್ಲ ಮಲ್ಪೇರುಂದತ್ತೆ ಅನ್ಪಂಡು ಏರ್ನ ಮಿತ್ತು ಆಪದನೆ ಪಂಡ ಯಾರು ಅನುಭವದ ಪಲ್ಪ ಮಸ್ತ್ ಜನಗಳು ದೈವದ ಎದುರು ಪಾತೆ ಮಲ್ಪೇರು ಪೀರ ಹೊಡ್ದು ಒಂಚೂರು ಮಕ್ಕಳ ಮಲ್ಪುರ ಅವರ ಮಲ್ಪೇರು ಬಲ್ಲಿ ದೈವ ಪಂಡ ನಮ್ಮ ಏತು ಭಕ್ತಿದ ಎಂತುವೇನ ನಮ್ಮನ್ನು ಅವು ಆತೆಯೇ ನಮ್ಮನ್ನು ಎಡ್ಡೆ ಮಲ್ಪೋದು ಆ ಒಂಜಿ ಭಾವನೆಡು ಮಾತಿರಲ್ಲ ಎಡ್ಡೆ ರೀತಿ
ಮನಸ್ಸು ದೈವದ ಮಿತ್ತು ಭಕ್ತಿಡ್ ಸೇವೆ ಮಲ್ಪಡು ಪೋವಿನವರು ಎಲ್ಲ ಜಾಸ್ತಿ ದೈವಗೂ ಒಂಜಿ ಪಿಕ್ಚರ್ದ ಪದ್ಯ ಒಂಜಿ ಉರಿಪೊಡ್ಚಿ ಎಂದೊಂಜಿ ಪನ್ಪುನಿ ಆತಿ ಪಿಕ್ಚರ್ ಸೇರಿಗಾರ ಅದು ಅಭಿಪ್ರಾಯ ಪಿಕ್ಚರ್ದ ಪದ್ಯ ದೈವಲೆಗೂ ಉರಿಪೊಡ್ಚಿ ದೈವಲೆಗೂ ಉಪ್ಪುಡ ಶಾಸ್ತ್ರೀಯವಾಯಿನ ಎಂಚಿನ ಉಂಟು ఆయన ಮಾತ್ರೇ ಉರುಪುಲಿ ಅತ್ರ ದೇವರ ನಾಮ ಭಕ್ತಿ ಗೀತೆ ನೇನು ಕೂಡ ಪಿಕ್ಚರ್ ದೈವಲೆಗೂ ಉರಿಪೋಲಿ ಪಿಕ್ಚರ್ದ ಪದ್ಯ ಒಂಜಿ ಉರಿಪೊಡ್ಚಿ ಅನ್ನೊಂಜಿ ಎಲ್ಲೇ ಸಲಹೆ ಆತಿ ಪಂಡು ಎಂಕುಲು ಉರಿಪೂಜ ಎಂಕುಲು ಖಾಲಿ ಕುಲೊಂದು ಉಪ್ಪುನಾಗ ಈರ್ ಪಂಡರತ್ತೆ ಅಂಚೆ ಬಾ ಅರದಲ ಪಾಡದ ಸಮಯ వాళ్ళ ప్రేక్షకులు అభిమాన పట్టేరిన కేంద్ర మాత్రం ఉరిపోయి ఎంకులు దేవర నామాన్ని భక్తి గీతిని మాత దైవలిలో ఉరిపోయి అంచే బాక పాకితే కూడా శాస్త్రీయవాది ఉరిపో అంచనే నిక్కుల్ల ಮಿತ್ತಿಗೆ ಅಂಚೆ ನಡ್ತೋಲ್ನೇದು ಎಲ್ಲೇ ಸಜ್ಜಿಸಿದ್ದಾರೆ ಎನ್ನ ಹಿರಿಯಕ್ಕಳು ಪನ್ಪುನಂದುಂಡು ದಯಪಂಡ ಐತೆ ಹಿರಿಯದಾಲ ಏನು ಪನ್ನೊಡುಂದಿಜ್ಜಿ ದೈವಾರಾಧನೆ ದೇವತಾರಾಧನೆ ಹಿಡಿದು ಮಲ್ಲವುದಾದ ಅಂದಕೆಂಡ ಪಿತೃನಕ್ಲ ಆರಾಧನೆ ತತ್ಗುರು ಹಿರಿಯಕ್ಕಳಿಂದ ಪಂಡ ದೇವರಿಡ್ದು ಮಿತ್ತಿಗೆ ಹರಮುನಿದರೆ ಗುರು ಮುನಿದರೆ ಪರಕಾವನೆಂದುಂಡು ನಮ್ಮ ವೃತ್ತಿ ಜೀವನಡು ನಂಗೆ ಪಿದೈದಕ್ಲೆನ ಏತುಲ ನಂಗೆ ಅಕ್ಲೆನ ಮಿತ್ತ ಅಭಿಮಾನ ಒಪ್ಪು ಅಕ್ಲೆನ ಮಿತ್ತ ಮೋಕೆ ಒಪ್ಪು ಕುಟುಂಬ ದೈವ ದೇವೇರು ಬೊಕ್ಕ ನಮ್ಮ ಕುಟುಂಬ ದೈವ ದೇವೇರು ಹಿಡ್ದು ನಮ್ಮ ಹಿರಿಯಕ್ಕಳು ಅಕ್ಲೆನ ಮೋಕೆ ಮಲ್ತದು ಅಕ್ಳು ನಡತನ ಸಾಧಿ ಅಕ್ಳು ಪಣ್ಣ ಪಾತೆರನು ನಮ್ಮ ಜೀವನ ಅಳವಡಿಸೋಣ ಮಾತ್ರ ನಮಕ್ ದುಂಬಗದಲ್ಲ ಎಡ್ಡೆ ನಮ್ಮ ಜೋಕುಲು ನಮ್ಮ ಪಣ್ಣೇನು ಬೊಕ್ಕಕ್ಕೇನುವೀರು ಈರ್ನಂಚಿತ್ನ ಹಿರಿಯಕ್ಕುಲ್ನ ಆಶೀರ್ವಾದ ಬೊಕ್ಕ ಮಾರ್ಗದರ್ಶನ ನನತ್ತ ಚಾಕ್ರಿ ದಕ್ಲಿಗೆ ಆಯಗಿಂಬೆಗಂದತ್ತು ಪ್ರತಿ ಒರಿಯಾಗ್ಲ ಅಗತ್ಯ ದಯಪಂಡ ಅನುಭವಡ್ದು ಮಲ್ಲ ಸಂಪತ್ತು ಬೇತಿಜ್ಜಿ ಒಂಜಿ ಭೂಮಿಡು ಏತೋ ಕಾಲ ಬದುಕುದು ಇಂಚಿನೆಕ್ಕಂದು ವೇದಶಾಸ್ತ್ರಗಳೇ ಅಂಚನೆ ಆತನ ಒಂಜಿ ಶ್ಲೋಕ ಒಂಜಿ ಪುರಾಣಡ್ಲ ಇಂಚಿನೇನು ಓದುಂಡ ಇಂಚಿನ ಆಪುಣೊಂದುಂಡು ಇಂಚಿನ ಬಂಗೋಗಿ ಇಂಚಿನ ವ್ರತ ಅಂದು ಕೊಡ್ತೀರಿ ದಾಯಿ ಅವು ಅನುಭವಿತನೇ ಕೊಡ್ತೀನ ಹೌದಲ್ಲ ಸುಳ್ಳು ಅಂದಾಜಿಡು ಮಲ್ತಿನತ್ತು ಕುಕ್ಕುಗೆ ಕಳೆದಾಕದು ನಾವು ಕಾಲಿಗೆಲ್ಲ ಕಳೆದಾಕದಿದ್ದೇರು ಅಂಚಾದಿಪ್ಪನಾಗ ಈರ್ನಂಚಿನಾರೇನು ಸಮಾಜಗೂ ಐಟ್ಲ ಇತ್ತೆ ಏನ ಕಡೆ ಪನ್ಲೆಕ್ಕ ಜವನೇರಿಗೆ ಮಾತ್ರ ಪುದಾರ್ ಬರೋದುಂಡು ದಯ ವಾಟ್ಸಪ್ ಫೇಸ್ಬುಕ್ ಕುಡ್ದವರ ಚೂರು ಹಿರಿಯಕ್ಕಳು ನಿಕ್ಳು ಹಿಡಿದು ಮಾತ್ರ ದೂರ ಬರೀತಾರೆ ಚೂರು ಇರತ್ತ ಮಧ್ಯಾದಿತ್ತನ ಕಾಯ್ದ ಲೆಕ್ಕ ಉಳ್ಳಾರು ಅಂಡ ನಿಕ್ಲೆಗೆ ಎಂಕಲ ಯೂಟ್ಯೂಬ್ ಹಿಡ್ದವರೇ ನಿಕ್ಲೆಗೆ ಪುದರತ್ತು ಅನ್ನೊಂದು ಗುರುತು ಮುಕ್ಕಳು ಇಂಚ ಸಜಿಪದ ವಾದ್ಯದಕ್ಕಳು ಪಂಡ ಹಕ್ಕದಕ್ಳು ಅಕ್ಳೊಂಜಿ ಉಂಬಳಿದ ಭೂಮಿದಕ್ಳು ರಾಜಾಶ್ರಯದ ಬೊಳೆಯಿನಕ್ಳು ಇಂಚಿನ ಒಂಜಿ ಮೌಲ್ಯಯುತವಾಯಿನಂಚಿತ್ನ ಸಂದೇಶನು ಎಂಕ್ಲೆಗ್ ಜನಕ್ಲೆಗ್ ಎತ್ತ ಓಡು ಪಂಪುನಂಚಿತ್ನ ಅಭಿಲಾಷೆ ಇರ್ನ ಇಲ್ಲ ಬಾಕಿಲಿಗೆ ಬರ್ತದೆ ಅಪ್ಪೆನ ಪಾದದ ಮುದೇಳ್ಡು ಇರ್ನ ಒಂಜಿ ಇಂಟರ್ವ್ಯೂ ಮಂತ ಈರ್ನಂಚಿತ್ನ ಹಿರಿಯಕ್ಕಲ್ನ ಆಶೀರ್ವಾದ ಪ್ರತಿ ಒಂಜಿ ವರ್ಗದ ನನ್ನ ಕಿರಿಯ ಬಾರಿ ಚಾಕ್ರಿ ದಕ್ಲೆಗ್ ಖಂಡಿತವಾದಲ ಬೋಡು ಇರ್ನ ಅಮೂಲ್ಯವಾಯಿನಂಚಿತ್ನ ಈ ಸಮಯನ್ನು ಎಂಗ್ಲೆ ಕೊರ್ನೇಕ್ ಇರೆಗ್ ಹೃತ್ಪೂರ್ವಕವಾಯಿನಂಚಿತ್ನ ಧನ್ಯವಾದ ಬೊಕ್ಕ ಇಂಚೆನೆ ಆ ಎಂಕಲ್ನ ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರು ಬೊಕ್ಕ ಎಂಕಲ್ನ ಅಪ್ಪೆ ಉಳ್ಳಾಳ್ದಿ ಈ ಮಾಗಣದ ಸರ್ವ ದೈವ ದೇವರ ನಕ್ಲು ಇರೆಗ್ ಇಂಚೆನೆ ಚಾಕ್ರಿ ಮಲ್ಪೆರೆ ಅನುವು ಮಲ್ತು ಕೊರಡು ಕೈಕಾರಗು ಸುಖ ಕೊರಡು ಇನಿತ್ತ ಈ ಎಗ್ಗೆಡ್ ಎಂಕಲ್ನೊಟ್ಟಿಗೂ ಪಾಲು ಪಡೆಯನಿಕ್ ಅನಂತಾನಂತ ಧನ್ಯವಾದನು ಕೊರೊಂದುಲ್ಲೆ ನಮಸ್ಕಾರ ವೀಕ್ಷಕ ಬಾಂಧವರೇ ಸಜಿಪದ ಪುಗರ್ತೆ ಪಡೆಯಿನಂಚಿತ್ನ ಸಂಸಾರಡು ನಮ್ಮ ಗಣೇಶನಾಥ್ ಸಜಿಪ ಮೇರ್ಲವರಿ ಆರ್ನ ಬಗೆಟ್ ಆರ್ನ ಬಾಯಿಡ್ದೆ ಆರ್ನ ಅಕ್ಲೆನ ಕುಟುಂಬದ ಹಿನ್ನೆಲೆ ಆದುಪ್ಪು ಅಕ್ಲೆನ ಚಾಕಿರಿದ ಬಗೆಟ್ ಆದುಪ್ಪು ಆರ್ನ ಸ್ವಂತ ಆರ್ನ ಫ್ಯಾಮಿಲಿದ ಬಗೆಟ್ ಆರ್ನ ಸ್ವಂತ ಅನುಭವದ ಬಗೆಟ್ ನನ್ನ ಮಿತ್ತಿಗೆ ನಮ್ಮ ಎಂಚೆ ಉಪ್ಪೋಡು ಅಂಚಿತನ ಕೆಬಿ ಪಾತೆರೊಡ್ದು ಮಾಂತ ವಿಷಯಡು ನಮ್ಮ ಆರ್ನ ಬಾಯಿಡ್ದೆ ಆರ್ನ ಇಲ್ಲದ ಬಾಕಿಲ್ಡೆ ನಮ್ಮ ತೆರಿಯ ನನಲಾತ್ ಏತೋ ಜನ ಇಂಚಿತನ ಹಿರಿಯಕ್ಕಲ್ನ ಸ್ವ ಅನುಭವ ಅಕ್ಲನ ಜೀವನ ಅನುಭವನು ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆದ ಮೂಲಕ ಇಂಚಿತನ ಕಾರ್ಯಕ್ರಮ ನೀಡಿ ನಿಖಲ್ನ ಎದುರು ಎಂಕ್ಲ ಪ್ರಸ್ತುತಪಡಿಸಿರುಲ್ಲ ಅವು ಆ ಕಾರ್ಯಕ್ರಮವನ್ನು ಮಾತ ನಿಖಲ್ ತೂಲೆ ನಮಲ ಇಂಚಿತನ ಹಿರಿಯ ಚಾಕಿರಿದ ಸಂಸಾರದಕ್ಲನ ಅನುಭವ ಪಡೆಯೊಂದು ನಮ್ಮ ಜೀವನೊಡ್ಲ ಐನ ಅಳವಡಿಸಾದು ನಮಕ್ ಸಂಬಂಧಪಟ್ಟಂಚಿತ್ನ ದೈವ ದೇವರನ ಚಾಕರಿ ದೈವ ದೇವರನ ಭಕ್ತಿನ ನಮ್ಮ ಪೊರ್ಲುಡು ಮಲ್ತೊಂದು ಬರ್ಕ ನನಲಾತ್ ನಿಕುಲ್ನ ಎದುರು ಮಸ್ತ್ ಜನಕ್ಕುಲ್ನ ಮಸ್ತ್ ತೆರಿನಕ್ಕುಲ್ನ ಪ್ರೋಗ್ರಾಮ್ದ ಮೂಲಕ ನಮ್ಮ ಎದುರುಗೂ ನಿಕುಲೊಟ್ಟಿಗೆ ಬರ್ರವುಳ್ಳ ನಿಕುಲು ಮಾತೆರ್ಲ ನಿಕಲನ ಸಹಕಾರ ಪ್ರೀತಿನ ಇಂಚನೆ ಕೊರೊಂದು ಬಲೆ ಇನ್ನಿತ್ತ ಕಾರ್ಯಕ್ರಮಗೂ ಮುಗಿತನದ ಚುಕ್ಕಿದಿಕ ನಿಕ್ಲೆನ ಮೋಕೆದ ತುಳುವೆ ಶಶಾಂಕ ನೆಲ್ಲಿತ್ತಾಯ ಪುತ್ತೂರು ನಮಸ್ಕಾರ.